ನಮಸ್ಕಾರ. ತುಳು ತುಡಾರು ಪಾತ್ರಕತೆಗೆ ನಿಖಿಲ್ ಮಾತೆರೆಲ್ಲ ಮೋಕೆಡು ಎದುಕೊನ್ವೆ. ಈ ದಿನ ಎಂಕಲ್ ತುಳುನಾಡು ಕ್ರಿಸ್ಮಸ್ ಪರ್ಬ ಈ ಸೈಡ್ ಪಾತೆರಲ್ಲ ಇನ್ನಿತ್ತ ಎಂಕಲ ಈ ಪಾತ್ರಕತೆ ಇಟ್ಟು ಬಿನ್ನೆರಾದ ಪೊರಕಲು ಬೆನೆಟ್ ಅಮ್ಮಣ್ಣ ಬೊಕ್ಕ ಎಡ್ವರ್ಡ್ ಲೋಬೋ ತೊಕ್ಕೋಟು ಯಾನು ಈ 2 ಜನ ಬಿನ್ನೆರೆಲ್ಲ ಬಾರಿ ಮೋಕೆಡು ಎದುಕೊನ್ವೆ. ನಮಸ್ಕಾರ ನಿಖಿಲ್. ನಮಸ್ಕಾರ. ಎಸ್, ನಮ್ಮ ಎಡ್ವರ್ಡ್ ಲೋಬೋ ಎಂಬರು ಕೊಂಕಣಿ ತುಳು ಕನ್ನಡ ಸಾಹಿತ್ಯ ಅದು ಕವಿ ಅದು ಅಂಚನೆ ಕುಡ್ಲದ ಬಾರಿ ಪೆರ್ಮೆದ ಕಾಲೇಜ್ ಸೈಂಟ್ ಅಲೋಸಿಯಸ್ ಕಾಲೇಜ್ದ ಸಾರಂಗ್ ರೇಡಿಯೋದ ಕಾರ್ಯಕ್ರಮ ನಿರೂಪಕರಾದಲ ಬೆನೊಂದುಲ್ಲೇರು ಅಂಚನೆ ನಾಟಕ ಕ್ಷೇತ್ರಡ್ಲ ನಟನಾ ಕ್ಷೇತ್ರಡ್ಲ ಬಾರಿ ಒಂಜಿ ಖ್ಯಾತಿ ಪಡೆಯಿನಾರು. ಬೊಕ್ಕ ತುಳುತ ವಿಷಯಡ್ ಅತ್ತನ ದಾಂಡ ತುಳುನಾಡದ ವಿಷಯಡ್ ಅಂಚನೆ ಕೊಂಕಣಿ ಬೊಕ್ಕ ಕ್ರೈಸ್ತ ಸಮಾಜದ ವಿಚಾರ ಮತ ಬಾರಿ ಆಳವಾದ ಅಧ್ಯಯನ ಎತ್ತನಾರು ಎಡ್ವರ್ಡ್ ಲೋಬೋ. ಬೊಕ್ಕ ನಮ್ಮೊಟ್ಟಿಗೆ ಪುನಾರು ಬೆನೆಟ್ ಅಮ್ಮಣ್ಣ ಎಂಬರು ಬಲ್ಮಟ್ಟಡು ಪುನಂಚಿತನ ಕರ್ನಾಟಕ ಥಿಯಾಲಜಿಕಲ್ ಕಾಲೇಜದ ಗ್ರಂಥಾಲಯದ ಆ ಇಡೀ ಒಂಜಿ ಗ್ರಂಥಾಲಯದ ಬೊಕ್ಕ ಪತ್ರಗಾರ ಸಹಾಯಕರಾದ ಅಲ್ಪ ಆರು ಬೆನೊಂದುಲ್ಲೇರು ಅಂಚನೆ ಬಾರಿ ಮಲ್ಲ ಬರಹಗಾರರ್ಲ ಅಧ್ಯಯನಗಾರರ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬದ ಸದಸ್ಯರ್ಲ ಆದಿತ್ಯರು ಅವರು ಬಾಸೆಲ್ ಮಿಷನ್ ಮತ್ತು ಟಿಪ್ಪಣಿಗಳು ಪನಪನಾರ್ನ ಪುಸ್ತಕ ಕಾರ್ಲಾಡ್ ಕ್ರೈಸ್ತೇರ್ ಪನಪನ ಪುಸ್ತಕ ಒಟ್ಟು ತುಂಬುದ ಕಾಲಡ್ ಬಾಸೆಲ್ ಮಿಷನ್ ದಕ್ಕಲು ಈ ತುಳುನಾಡು ಬತ್ತದು ಮಂತನ ಬೇಲೆ ಅಕಲ್ ಮಂತನ ದಾಖಲೀಕರಣ ನೇನು ಮಾತ ಅಧ್ಯಯನ ಮಂತೊಂದು ಆಯ್ತ ಬಗ್ಗೆ ದಾಖಲೀಕರಣ ಮನ್ಪನಚಿದ್ರೆ ಬಾರಿ ಮಲ್ಲ ಒಂಜಿ ಬೇಲೆಲ್ಲ ಆರು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಮಂತೊಂದುಲೇರು ಬಂದುಲೆ. ಇನ್ನು ಕ್ರಿಸ್ಮಸ್ದ ಈ ಒಂಜಿ ಪೊರ್ತುಡು ನಮ್ಮ ಸಾಮಾನ್ಯವಾದ ನಮ್ಮ ಪ್ರಾಂತ್ಯ ಪಂಡ ಈ ತುಳುನಾಡು ಪನಪನ ನಮ್ಮ ಕುಡ್ಲ ಉಪ್ಪು ಅಥವಾ ದಕ್ಷಿಣ ಕನ್ನಡದ ಮಲ್ಪ ಈಗಿನ ಉಡುಪಿ ಕಾಸರಗೋಡು ನಮಕ್ ರೆಡ್ ಪಂಥದ ಕ್ರೈಸ್ತರ ಉಲ್ಲೇರು ನಮ್ಮ ನಡುಟು ಒಂಜಿ ಕ್ಯಾಥೋಲಿಕ್ ಪಂಥದಾಕಲು ಅಂಚೆನೆ ಬೊಕ್ಕ ಒಂಜಿ ಪ್ರೊಟೆಸ್ಟೆಂಟ್ ಪಂಥದಾಕಲು ಎಡ್ವರ್ಡ್ ಲೋಬರ್ ಕ್ಯಾಥೋಲಿಕ್ ಸಮುದಾಯದ ಪ್ರತಿನಿಧಿ ಆದ ನಮ್ಮೊಟ್ಟಿಗೆ ಪಾತಿರೋರು ಅಂಚೆನೆ ಬೆನೆಟ್ ಅಮ್ಮಣ್ಣೇರು ಪ್ರೊಟೆಸ್ಟೆಂಟ್ ಸಮುದಾಯದ ಪ್ರತಿನಿಧಿ ಆದ ನಮ್ಮೊಟ್ಟಿಗೆ ಈ ತುಳುನಾಡು ಕ್ರಿಸ್ಮಸ್ ಈ ತುಳು ಬದುಕದ ಈ ತುಳು ಪರಂಪರೆದ ನಡುಟೆ ಕ್ರಿಸ್ಮಸ್ನ ನಮ್ಮ ಇಂಚ ಆಚರಣೆ ಮಂತೊಂದು ಇತ್ತ ಪರಪರ ವಿಷಯ ಇನ್ನಿತ್ತ ಪಾತ್ರಕತೆ ಬರೆಯರಂಡು ಅಂಚನೆ ಕ್ರೈಸ್ತರ್ನ ಕೊಡುಗೆ ಈ ನಮ್ಮ ತುಳುನಾಡಿಗೆ ಕ್ರೈಸ್ತರ್ನ ಕೊಡುಗೆ ಅವು ಸಾಮಾಜಿಕ ಕ್ಷೇತ್ರಡು ಶಿಕ್ಷಣ ಕ್ಷೇತ್ರಡು ವಿದ್ಯೆದ ಕ್ಷೇತ್ರಡು ದಾದ ಇತ್ತು ಇನ್ನು ಮಾತ ಇನ್ನಿತ್ತ ಇಂಕಲ ಪಾತ್ರಕತೆ ಇಟ್ಟು ಇಂಕಲ ಪಾತ್ರರಲ್ಲ ಅಂಚನೆ ಎಂದು ಎಡ್ವರ್ಡ್ರೆ ನಮ್ಮ ಇತ್ತೆ ಪಾತ್ರಕತೆ ಸುರುಮನ್ಪುನಾಗ ಅಮ್ಮಣ್ಣರೆ ನಮ್ಮ ಒಂಜಿ ತುಳುತ ಪದಟ್ ಕ್ರಿಸ್ಮಸ್ಗೆ ಸಂಬಂಧಪಟ್ಟ ಒಂಜಿ ಪದ ಪಂಡದು ನಮ್ಮ ಸುರುಮನ್ಪುಗನ ಅಂದ ಸರಿ ಬಂದುಲೆ. ಲೋಕದೈನು ಕಂಡೋಳೆಡು ಉಪ್ಪು ಮಾತ ಕ್ರೈಸ್ತರಿಗೆ ವೆರಿ ವೆರಿ ಕ್ರಿಸ್ಮಸ್ ನಾಮಾತಿನೊಂದು ಪರಂದು ನಲ್ತೊಂದುಲ್ಲ ಬಾಡ ಕ್ರೈಸ್ತರು ಬುಲ್ತೊಂದುಲ್ಲ ಓಲು ನಮ್ಮ ಕ್ರಿಸ್ಮಸ್ ಯೇಸು ಬಾಲನು ಎನ್ನೊಂದು ನಮ್ಮ ಕ್ರೈಸ್ತರು ಒಟ್ಟುಗು ಮಲ್ಪುಗ ಮೊಕ್ಲೇಡಪ್ಪ ಕ್ರಿಸ್ಮಸ್ ಮಲ್ಪುಗ ಮೊಕ್ಲೇಡಪ್ಪ ಕ್ರಿಸ್ಮಸ್ ಒಂದು ಕ್ರಿಸ್ಮಸ್ನು ಆಯ್ತು ಶುಭಾಶಯ ಪನ್ಪನ ನಂಜಿ ಪದ ಅದೇ ಅಮ್ಮಣ್ಣರ ಅಂಚನೆ ಎಡ್ವರ್ಡ್ರೆ ಕ್ರೈಸ್ತ ಸಮುದಾಯದ ಉಲಾಯಡಪ್ಪನ ಮಲ್ಲ ಪರ್ಬಲು ಓ ಮಾತಂದ ಮತ್ತೆ ಕ್ರಿಸ್ಮಸ್ ಬಂಟ ಬಾರಿ ಮಲ್ಲ ಪರ್ಬ ಅಂದ ಇಂಕಲೆ ಮಾತ ಗೊತ್ತಿತ್ತು ನನಗೆ ಅವತ್ತಂದೆ ಒಂಜಿ ಆತ ಬೇತೆ ಪರ್ಬಲ್ಲ ಉಂಟು ಆಯ್ತ ಬಗ್ಗೆ ಒಂಜಿ ಎಲ್ಲೆಲ್ಲಿ ಪೊಲಬು ನಿಕ್ಲೆ ಕುರಿದು ಬೊಕ್ಕ ನಮ್ಮ ಕ್ರಿಸ್ಮಸ್ದ ವಿಷಯ ಬರ್ಕದಮ್ಮ ಅಂದು ಕ್ರೈಸ್ತ ಸಮುದಾಯಡಪ್ಪನ ಪ್ರಮುಖ ಪರ್ಬಲು ಸುರುಟ್ಟಂಗಲೆ ಜನವರಿ 1 ಹೊಸ ವರ್ಷ ಬರ್ಪೇನೆ 35 ರಾತ್ರಿ ದಾನಿ ಪರವರ್ಷದ ಒಂಜಿ ಸಂಭ್ರಮ ಆಚರಣೆ ಉಂಟು 1 ತಾರೀಕಿಗೆ ಹೊಸ ವರ್ಷ ಒಂದು ಬರ್ಪಣ ಆ ಬೊಕ್ಕ ಏಪ್ರಿಲ್ ತಿಂಗಳು ಏಪ್ರಿಲ್ ಅಥವಾ ಮಾರ್ಚ್ ಎಂಡಿಗೆ ಬರ್ತೀನಿ ಈಸ್ಟರ್ ಬರ್ಪ ಆ ಬೊಕ್ಕ ಬುಳೆತ ಬರ್ಪ ಅಕ್ಟೋಬರ್ ಬರ್ಪಿನ ಸೆಪ್ಟೆಂಬರ್ ಅಕ್ಟೋಬರ್ ಬರ್ಪಿನ ಸೆಪ್ಟೆಂಬರ್ ಬರ್ಪುಂಡು ಅತೆ ಅಕ್ಟೋಬರ್ ಮಾಡ್ಪ ಮರಿಯಮ್ಮ ಕ್ರೈಸ್ತ ಅವು ಯಾನೆ ಕಡೆ ಪಳ್ಳೆಕನೆ ಕ್ಯಾಥೋಲಿಕ್ ಪಂಥದಕ್ಕಲು ಮರಿಯ ಜಯಂತಿ ಬಂದ ಅಪಗ ಕುರಲ್ ಪರ್ಬ ಅಂಕಲೆಟ್ ಬುಳೆತ ಬರ್ಬ ಅಕ್ಟೋಬರ್ ತಿಂಗಳು ಇಡೀ ಬೇತೆ ಬೇತೆ ಬಾರೋಡು ಅಪ್ಪು ಅವು ಬುಳೆ ಆಯ್ಲಕ್ಕ ಬುಳೆ ಕೊಯ್ಯಿ ಮಾಡಕ ಸುರುತ್ತ ಬುಳೆನು ಚರ್ಚ್ಗೆ ಕೊರಿಯರಂಡು ಕೊರಲ್ ಮಾತ ಪಟ್ಟರಂಡು ಅಂಚಾದು ಅಕ್ಟೋಬರ್ ತಿಂಗಳೇ ಕೆಥೋಲಿಕ್ ಸಮುದಾಯದ ಒಂಜಿ ತಿಂಗಳು ದುಂಬಿಗೆ ಒಂದು ಸೆಪ್ಟೆಂಬರ್ 8 ತಾರೀಕಿಗೆ ಅದೇ ಮರಿಯ ಜಯಂತಿ
ಮರಿಯಮ್ಮನ ಪುಟ್ಟದಿನ ದಿನ ಅನ್ನೋದು ಆಚರಣೆ ಮಲ್ಪ ಅವತ್ತು ಒಟ್ಟಿಗೆ ಕುರಲ್ ಪರ್ಪ ಕುರಲ್ ಒಂಜಿ ಇದು ಉನ್ಪುಣ ಮಾತ ಇಲ್ಲ ಕುರಲ್ ಕುರುಪುನ ಎಂಗ್ಲೆಡ್ ಪನ್ಪು ನೋವೇಜ್ ಉಂಚೆ ಪನ್ಪೇರ ಕುರಲ್ ಅಂದಿಟ್ಟು ಹೊಸಾರಿತ ಉನ್ಪುಣ ಹೊಸಾರಿತ ಉನ್ಪು ಮತ್ತು ಕುಟುಂಬದಕ್ಲು ಮಾತ ಒಟ್ಟು ಸೇರಿದು ಒಂಜಿ ಪರ್ಬಣಿಗಳ ಆಚರಣೆ ಮಲ್ಪ ಮುಖ ಕರ್ಮು ಮಾತ ಕೊರ್ಪೇರು ಇದು ಎಂಚ ಚೌತಿ ದಾನಿ ಕರ್ಮ ಕೊರ್ಪೇರು ಅಂಚನೆ ಇಂಗ್ಲ ಚರ್ಚಿಡ್ ಒಂಜಿ ಕುರಲ್ ಪರ್ಬದನ್ನು ಮರಿಯಾ ಜಯಂತಿ ದಾನಿ ಕರ್ಮುಲ್ಲ ಕೊರ್ಪೇರು ಆ ಪರ್ಬ ಕೆಥೋಲಿಕ್ ಸಮುದಾಯದಕ್ಲು ಮಂತದ್ದು ಕರೆಕ್ಟ್ ಒಂಜಿ ತಿಂಗಳು ಆಯ್ ಬೊಕ್ಕ ಒಂದು ನಮ್ಮ ಪ್ರೊಟೆಸ್ಟೆಂಟ್ ಸಮುದಾಯದಕ್ಲು ಮಂತದ್ದು ಅವಕ್ಕಂಕಲ್ಲ ಅವೇ ರೀತಿ ಚರ್ಚಿಡ್ ಆರಾಧನೆ ಪ್ರಥಮ ಫಲಕುలను ಚರ್ಚಿ ಕೊರೆಯರುಂಡು ಅದು ಎಲಂ ಪಾಡ್ರುಂಡು ಆ ಎಲಂ ಬತ್ತಿನ ಕಾಸುನು ಎಲ್ಲೆಲ್ಲಿ ಬೇಲೆಲ್ಲಿಗೆ ಚರ್ಚಿಡ್ ಸಹಾಯ ಮಲ್ಪನ ವಿದ್ಯಾಭ್ಯಾಸ ಸಹಾಯ ಮಲ್ಪನ ಐಕ್ ಮಾತ್ರ ಉಪಯೋಗ ಆ ಒಂದು ಸಿಸ್ಟಮ್ ಇತ್ತನ ತೊಂದಿಲ್ಲ ಬೊಕ್ಕ ಬರ್ಪಿನಿ ಮಲ್ಲ ಪರ್ಬ ಬಣ್ಣ ಕ್ರಿಸ್ಮಸ್ ಡಿಸೆಂಬರ್ ತಿಂಗಳು 24 ರಾತ್ರಿಗೆ ಬೊಕ್ಕ 25 ಪಗೇಳು ಉಪ್ಪನ ಮಲ್ಲ ಪರ್ಬ ಆ ಪಕ್ಕ ಜೋಯ್ಸರ್ ಬರ್ಪಿನ ಪರ್ಬ ಅವು ಜನವರಿ 6 ಜೋಯ್ಸರ್ ಬರ್ಪಿನ ಎಂಗ್ಲಿ ಟ್ರೈನ್ ತೇಗರ ಎಂಚೆ ಫೆಸ್ಟ್ ಪಂದ್ಲ ಪನ್ಪೇರ ಮೂಜಿ ಬರ್ಪುನ ಜ್ಯೋತಿಷ್ ನಕ್ಲು ಬತ್ತಿನ ನೋಲ್ಪುನ ಐಕೊಂಜಿ ಪನ್ಪೇರ ದಾಯಿಗೆ ಪಟ್ಟದವು ಜ್ಯೋತಿಷರಕ್ಲಿ ಬರ್ಪುನ ಅಗಲದಲ್ಲಿ ಲೋಕಡು ಒಂಜಿ ರಕ್ಷಕೆ ಪುಟ್ಟುವೆ ಲೋಕ ಉದ್ಧಾರಕ್ಕಾದ ಒಂಜಿ ರಕ್ಷಕೆ ಪುಟ್ಟು ಪಣ್ಣದು ಪ್ರವಾದನೆ ನಕ್ಷತ್ರ ತೋಜುಂಡು ಆಕಾಶಡು ನಕ್ಷತ್ರ ತೋಜಿದು ಪುಣಗೆ ಅಕ್ಲೆ ಇತ್ತೆ ದುಂಬುಪುರ ಜೋಯಿಸರ್ ನಕ್ಲು ಒಂಜಿ ನಕ್ಷತ್ರ ಮತ್ತೆ ಪನವಂತೇರು ಇಂಚಿಂಚಿನ ಪಂಚಿಂಚಿನ ಆಪುಂಡು ಇತ್ತೆಲ್ಲ ಉಂಡು ಇತ್ತೆ ನಮ್ಮ ತುಳುನಾಡ್ಲ ನಕ್ಷತ್ರ ಮಾತ ತೂಪ ಇತ್ತೆ ಕೃಷ್ಣ ಪುಟ್ಟುನಾಗ ಒಂಜಿ ರೋಹಿಣಿ ನಕ್ಷತ್ರ ಬಂದಿತ್ತನು ಆ ರೋಹಿಣಿ ನಕ್ಷತ್ರ ಕೃಷ್ಣ ಪುಟ್ಟುನ ಮತ್ತೆ ಅಲ್ಪ ಗೊತ್ತಾಂಡು ಇಂಚಿಂಚಿನ ನಕ್ಷತ್ರ ಇತ್ತೆಲ್ಲ ರೋಹಿಣಿ ನಕ್ಷತ್ರ ಅಷ್ಟಮಿ ಮತ ಆಚರಣೆ ಮಲ್ಸೊಂದಿಲ್ಲ ಅಂಚನೆ ಇಂಗ್ಲ ಯೇಸು ಕ್ರಿಸ್ತರ ಪುಟ್ಟನಾಗ ಒಂಜಿ ನಕ್ಷತ್ರ ಬಾನೋಡು ತೋಜುಂಡು ಐತ ಮೂಲೋಡು ಈ ನಕ್ಷತ್ರ ಇಂಚಿನ ಆದುಪ್ಪು ಬಂದ ಅಕ್ಲ ಅಧ್ಯಯನ ಮಲ್ಪೇರ ಐದು ಪಕ್ಕ ವಿಷಯ ಗೊತ್ತಾಪುಂಡು ಇಂಚಿಂಚಿನ ಅಲ್ಪ ಒಂಜಿ ಇಂಗ್ಲಿನ ಲೋಕಪತ್ರೆ ಯೇಸುದೇವರು ಯೇಸುದೇವರ ಜನನ ಆಪುಂಡು ಪನ್ಪುನ ಒಂಜಿ ಮುನ್ಸೂಚನೆ ಅಕ್ಲೆಗೆ ಆಕಾಶಡ್ ಆ ನಕ್ಷತ್ರದ ಮೂಲಕ ತೆಗೆದುಪ್ಪುಂಡು ಅದೇ ಒಂದು ಅಮ್ಮಣ್ಣರೆ ನಮ್ಮೈತೆ ನಮ್ಮ ಬೊಕ್ಕ ಎಡ್ವಡ್ರೆ ತುಳುನಾಡು ಕ್ರಿಸ್ಮಸ್ ಇಡೀ ಜಗತ್ತಡು ಆಚರಣೆ ಮನ್ಪುನ ಚಿತ್ರ ಒಂಜಿ ಪರ್ಬ ಅಂಡ ಪ್ರಾದೇಶಿಕವಾದಲ ಐಕ ಕೆಲವು ಐತನೆ ಆಯ್ನ ಕೆಲವು ಪರಂಪರೆಲು ಇದನ್ನ ಪ್ರಾದೇಶಿಕ ಒಂಜಿ ಆ ಮಣ್ಣದ ಗುಣ ಈ ಒಂಜಿ ಆಚಾರ್ಯರು ಸೇರೊಂದು ಪೋದುಪ್ಪುಂಡು ಮತ್ತೆ ಮಾತ ಪರ್ಬಡ್ಲ ಮಾತ ಸಮುದಾಯದ ಉಪ್ಪುನ ನೀವು ಕ್ರಿಸ್ಮಸ್ದ ಪೊರ್ತುಡು ಐನು ನಮ್ಮ ಎಂಚ ನಮ್ಮ ನೆನಪು ಮನಪಲಿ ಕ್ರಿಸ್ಮಸ್ ಒಂಜಿ ಮುಖ್ಯವಾದ ಆರಾಧನೆ 24 ತಾರೀಕಿಗೆ ಯೇಸು ಕ್ರಿಸ್ತರ ಪುಟ್ಟದಿನ ರಾತ್ರಿಗೆ ಪುಟ್ಟಿದ್ದೀನಿ 12 ಗಂಟೆಗೆ ಅಂಚೆ ಶ್ರೀಕೃಷ್ಣ ಪುಟ್ಟಿದ ಎಂಚ ರಾತ್ರಿ ಯೇಸು ಕ್ರಿಸ್ತಲ್ಲ ಪುಟ್ಟಿದ್ದೀನಿ ರಾತ್ರಿ ಅಂಚೆ ಅವೇ ಆಚರಣೆ ಇತ್ತೆಲ್ಲ ಉಂಡು 24 ರಾತ್ರಿಗೆ ಚರ್ಚಿಡ್ ಆರಾಧನೆ ದುಮ್ಮದ ಕಾಲಡು ಎಂಕಲು ಎಲ್ಲೇ ಮಾತು ಉಪ್ಪನಾಗ ದುಮ್ಮಿನಾನಿ ಮೀನು ಮಾಸ ತಿನ್ನರೆ ಹೆಚ್ಚು ತರಕಾರಿ ಒಣಸು ಪಂಡ ಆನೆ ವಿಶೇಷ ಪಂಡ ದುಮ್ಮು ವರ್ಷಗರ ಅಡ್ಡೆ ಮಲ್ಪನ ಕಾಲ ಗೆಂಡದಡ್ಡೆ ಇತ್ತ ನಮ್ಮ ಕೇಕ್ ಬಂದ್ಪತ್ತೆ ಇತ್ತು ಕೇಕ್ ಬಂದ್ಪ ಅದಾಗೆ ಗೆಂಡದಡ್ಡೆ ಬೊಕ್ಕ ತೊಂದರಡ್ಡೆ ಬಟ್ಟಲ್ಡೆ ಮೈಪುನು ಬೊಕ್ಕ ಬಟ್ಟಲ್ ಅಡ್ಡೆನು ಚಟ್ನಿ ತಿನ್ಪಿನತ್ತು ತಾರದ ಪೇರ್ಪಾಡು ತಿನ್ಪಿನಿ ಬೊಕ್ಕ ಇತ್ತ ನಂಗೆ ತೆಕ್ಕರೆ ಬರ್ಪಿನಿ ಎಲ್ಲೆಲ್ಲ ಮಲಮಲ್ಲ ತೆಕ್ಕರೆ ಬರೋದಿತ್ತು ಒಂಜರ ಫಿಟ್ಟಿದ ಮಲ್ಲ ತೆಕ್ಕರೆ ಬರೋದಿತ್ತು ಅವೇನು ಅರಿತೊಟ್ಟು ಕಡೆದು ತೊಂದರಟ್ಟು ಬೈಪಾದು ಅವೇನು ತಿನ್ಪಿನ ಬೊಕ್ಕ ಅಡ್ಡೆನೇ ಮುಖ್ಯ ಆನಿಂದ ಪರ್ಬಗು ಅಡ್ಡೆನೇ ಮುಖ್ಯ ಬೊಕ್ಕ ವಿಶೇಷವಾದ ಖರ್ಜೂರ ಬೊಕ್ಕ ಕಿತ್ತಳೆ ಬೊಕ್ಕ ನೇಂದ್ರ ಆ ಖರ್ಜೂರದ ಹೇಗೆ ಮಾಡೋದಂಡ ಐಕೊಂಜಿ ಹಿನ್ನೆಲೆ ಉಂಡು ಅವು ಅರಬ್ ರಾಷ್ಟ್ರದೇ ಬರ್ತೀನಿ ಯೇಸು ಕ್ರಿಸ್ತರ ಪುಟ್ಟಿದ ಅಂಚಿನ ಮರುಭೂಮಿಡೆ ಆಪಿನ ಸಣ್ಣೊಂಜಿ ಖರ್ಜೂರ 350 ವಿಧತ ಖರ್ಜೂರಲುಂಡು ಐಕೊಂಜಿ ರೆಫರೆನ್ಸ್ಲುಂಡು ಯೇಸು ಸ್ವಾಮಿನ ಅಪ್ಪೆ ಮರಿಯಮ್ಮ ಆರು ಬಂಜಿನಾದ ಉಪ್ಪನಗ ನಡ್ಸೊಂದು ಪೋನಗ ಅದು ರೆಫರೆನ್ಸ್ ಕುರಾನ್ ಉಂಡು ಐಟು ಕುರಾನ್ ಮರಿಯಮ್ಮ ಪನ್ಪಿನ ಒಂಜಿ ಅಧ್ಯಾಯ ಉಂಡು ಐಟು ಉಂಡು ಅರೆಗೆ ಸಾಕಾದಪ್ಪುನು ಒಂಜಿ ಮರತ್ತ ಮುದ್ದೆ ಕುಲ್ವೇರು ಅದಾಗ ಸಾಕಾದ ಮುಂದೆ ಇತ್ತದ ಕಾಲದಲ್ಲಕ್ಕ ಅಂಗಡಿ ಅವು ಒಂದು ಮದ್ದಾಲೆ ಜೇರ್ಲು ನೀರು ಕೊಡ್ಪಿನಾಗಲ್ಲ ಅದಾಗ ನೀರ್ದ ಚಿಲುಮೆಂಜಿ ಬರ್ಕೊಂಡು ಈ ಕುಲ್ಲುದಿನ ಒಂಜಿ ವಾಣಿಕೆ ಏನಪ್ಪ ಈ ಕುಲ್ಲುದಿನ ಮರನು ಕುರ್ಕಾಲಾಯಿ ಅದಾಗ ಸಮೃದ್ಧವಾಯಿನ ಪರಂದು ಪೂರ್ಣ ತಿನ್ನಲ ಅವು ರಿಚ್ ಫುಡ್
ಅವು ದೇವಣ್ಣ ಇತ್ತೆಲ್ಲ ತುಲೆ ಇದು ವರ್ಲ್ಡ್ ಇಡೀ ಡ್ರೈ ಫ್ರೂಟ್ಸ್ ಶ್ರೇಷ್ಠ ಫುಡ್ ಖರ್ಜೂರ ಬರ್ಪಿನಿ ಡಿಸೆಂಬರ್ಗೆ ಮಾರ್ಚ್ ಆಯ್ತು ಬೊಲ್ಲೆ ಸುರಾಂಡಲ್ಲ ಕೊಯ್ಪಿನಿ ನವೆಂಬರ್ ಎಂಡ್ಗೆ ಬೊಕ್ಕ ದುಂಬುಗು ಇತ್ತೇರಿಗೆ ವರ್ಷಡಿ 360 ಖರ್ಜೂರ ತಿಕ್ಕೊಂಡು ದುಂಬು ಬರ್ಪಿನಿ ಸುರು ತುಳುನಾಡು ಖರ್ಜೂರ ಬರ್ಪಿನಿ ಕುಡುಪು ಷಷ್ಠಿದ ಪಾಡ ದುಂಬು ಖರ್ಜೂರ ಬಣ್ಣ ಷಷ್ಠಿದ ಜಾತ್ರೆ ಖರ್ಜೂರ ತಿಕ್ಕೊಂಡು ಒಂದು ಬೊಕ್ಕ ಡಿಸೆಂಬರ್ ತಂದು ವಾ ತಿಂಗಳ ಖರ್ಜೂರ ತಿಕ್ಕೊಂಡಿತ್ತು ಬೊಕ್ಕ ಅವು ಬರೋದಿತ್ತೀನಿ ಖರ್ಜೂರ ಮರತ ಓಲಿಟ್ ಕಟ್ಟಿನ ಬಾಕ್ಸ್ ಬರೋದೈತಿ ಇತ್ತೆ ಗೋಣಿಡ್ ಬರ್ತೀನಿ ಪ್ಲಾಸ್ಟಿಕ್ ಪ್ಯಾಕೆಟ್ ಬರ್ಪುಣಿ ಇತ್ತೆ ಕಂಟೈನರ್ ಬರೋದು ಬೊಕ್ಕ 350 ಇಡ್ದು ಹೆಚ್ಚ ಬೊಕ್ಕ ಖರ್ಜೂರಡೆ ಮಲ್ಪನ ಕೆಲವು ವೆರೈಟಿಲಿ ಮತ್ತೆ ಮಲ್ತೊಂದಿತ್ತಾರೆ ಅದಾಗ ಇತ್ತೆ ಒಂದು ಮೊಡರ್ನೈಸ್ ಆತನ ಇತ್ತೆ ಬಟ್ಲಡ್ಡೆ ಬೋದು ಕೇಕ್ ಇತ್ತೆ ಕಾಲಡ್ ಅಡ್ಡೋಡೆ ಕ್ರಿಸ್ಮಸ್ ಆಚರಣೆ ಎಡ್ವಡ್ರೆ ಇರ್ನ ಒಂಜಿ ಬಾಲ್ಯದ ಪೊರ್ತುಡು ಕ್ರಿಸ್ಮಸ್ ಎಂಚಾನಿಕಲ್ ಆಚರಣೆ ಮಂತ ಅಂತಾರೆ ಇರ್ನ ಊರುಡು ಇರ್ನ ಇಲ್ಲಡು ಐತ ನೀರು ನೆನಪು ಮನ್ಪುಣದ ಅಂಡ ಎಂಕ್ಲ ಇಲ್ಲಡು ಮತ್ತು ಕ್ರಿಸ್ಮಸ್ ಆಚರಣೆ ಪಂಡ ಮೇರೆ ಪಂಡ್ಲೆಕ್ಕಣೆ ಅಪ್ಪಗ ಮತ್ತು ಕೇಕುಲು ಮತ್ತು ಇಜ್ಜತೆ ಮಸ್ತ್ ಅಪ್ಪಗ ಅಡ್ಯ ಮತ್ತು ಮಲ್ತೊಂತೇರು ಕೇಕ್ ಬಂದು ಬಕ್ಕ ಬತ್ತಿನೆವು ಆಂಡ ಎಂಕಲ ಇಲ್ಲಡೆ ಎಂಕಲೇ ತಯಾರು ಮಲ್ತೊಂದು ಕುಸ್ವಾರ್ಪ ಅಂತ ಕ್ರಿಸ್ಮಸ್ಗೆ ತಯಾರು ಮಾಡ್ತಾರೆ ಚಕ್ಕುಲಿ ಅವಡು ಬೇತೆ ತಿನಿ ಕಿಡಿಯೋ ಗುಳಿಯೋ ಬಂದ ಹಿಂಗೆ ಪನ್ಪೇರು ಬೊಕ್ಕ ಕೊಕ್ಕಿಸ ಬೊಕ್ಕ ನೆವ್ರಿಯೋ ಬಂದ ಆಯ್ತು ಒಂಜಿ ಮತ್ತು ಬೇತೆ ಇತ್ತೆ ಪೂರ ಐಟಮ್ಸ್ ಮಾತ್ರ ಜಾಸ್ತಿ ಬೈದನು ಮತ್ತು ಇಲ್ಲಡೆ ಮಲ್ತದೆ ತಯಾರು ಮಲ್ತು ಮಾತ ಕುಟುಂಬದಕ್ಲೆಗೆ ಕೊರ್ಪಿನ ಬೊಕ್ಕ ನೆರೆಕರೆದಕ್ಲೆ ಮಾತ ಕೊರೊಂದು ಐದು ಆಚರಣೆ ಮಲ್ತಂತ ಬೊಕ್ಕ ಇಂಕಲ ಕ್ರಿಸ್ಮಸ್ ಪಂಡ ಒಂಜಿ ಆಧ್ಯಾತ್ಮಿಕ ತಯಾರಿಲ್ಲ ಉಂಡು ಆಯ್ತು ಹಿನ್ನೆಲೆ ಒಂದು ಆಧ್ಯಾತ್ಮಿಕ ತಯಾರಿ ಪಂಡ ಇಂಕಲ ಚರ್ಚಡ್ ಒಂಜಿ ಕ್ರಿಸ್ಮಸ್ ಸುರಾಂಡ್ ಪಂಡಾಗ ಒಂಥರ ಒಂಜಿ ನಂಗೆ ಬಾರಿ ಉರುಪು ಬಾರಿ ಒಂಜಿ ಉತ್ಸಾಹ ದಾದ ಪಂಡ ಶ್ರದ್ಧಾ ಭಕ್ತಿ ಒಂದೇ ಅವು ದಾದ ಪಂಡ ಆಯ್ತಾ ಹಿನ್ನೆಲೆ ಪಂಡ ಇಂಕ್ಲೆ ಒಂಜಿ ಚರ್ಚ್ಡ್ ಇಂಕ್ಲೆ 9 ದಿನದ ನೊವೇನ ಬಂದು ಉಂಟು ಈ ಕ್ರಿಸ್ಮಸ್ ಸುರ ಆಪಿನಡ್ ತುಂಬು ಐಕ್ ತುಂಬ ಅದ್ವೆಂತ್ ಕಾಳು ಪಂತ ಉಂಡು ಅಂಚ ಅದ್ವೆಂತ್ ಬಂದ ಏಸು ಬರ್ಪಿನೆಕ್ ಒಂಜಿ ತಯಾರಿ ಅಂಚ ಆ ಒಂಜಿ ಬೊಕ್ಕ ಆಯ್ತು ಒಟ್ಟಿಗೆ ಈ ನೊವೆನ ಪ್ರಾರ್ಥನೆ ಮಾತ ಒಂಜಿ 9 ದಿನದ ನೊವೆನ ಪಂಡ ಒಂಜೊಂಜಿ ದಿನ ಒಂಜೊಂಜಿ ವಿಷಯ ಯೇಸುನ ಬಗ್ಗೆ ಒಂಜೊಂಜಿ ವಿಷಯ ಎಂಕ್ಲ ಮರಿಯಮ್ಮನ ಬಗ್ಗೆ ಒಂಜೊಂಜಿ ವಿಷಯ ಮತ್ತು ಯೇಸುನ ಒಂಜಿ ಜೀವನದ ಬಗ್ಗೆ ಎಂಚ ಒಂಜೊಂಜಿ ವಿಷಯ ಅರ್ನ ಜನನ ಎಂಚ ಒಂಜೊಂಜಿ ವಿಷಯನು ದೆತ್ತೊಂದು ಆ 9 ದಿನದ ನೊವೆನ ಆಪುನ ಆಯ್ತು ಬೊಕ್ಕ ಕ್ರಿಸ್ಮಸ್ 24 ತಾರೀಕು ರಾತ್ರಿ ಕ್ರಿಸ್ಮಸ್ ಪರ್ವ ಆಚರಣೆ ಆಪುನ ಇಂದು ಕ್ರಿಸ್ಮಸ್ ಕ್ಯಾರಲ್ ಬಾರಿ ಇತ್ತಲ್ಲ ಇತ್ತದ ಹೊರತು ಒಂದು ದುಂಬುಡದಂತೆ ಸಂಭ್ರಮ ಜಾಸ್ತಿ ದಾದ ಅಂದೆತ್ತ ಹಿನ್ನೆಲೆ ದಾದ ಮಹತ್ವ ದಾದ ಕ್ರಿಸ್ಮಸ್ ಕ್ಯಾರಲ್ಸ್ ಪಂಡ ಸಂಗೀತ ಪುಟದಿನೇ ಕ್ರಿಸ್ಮಸ್ ಏಸು ಪುಟ್ಟಿನಪ್ಪಗ ದೇವದೂತರು ಬರ್ತದೆ ಕುರುಬೇರಿಗೆಲ್ಲ ಸಂದೇಶ ಬಂತೆ ಅದಾಗ ಬಾಣೋಡ್ದು ದೇವದೂತರು ಗಾನ ಮಾಡ್ತಾರೆ ಪಣದು ರೆಫರೆನ್ಸಸ್ ಉಂಟು ಬೈಬಲ್ ಆವಡು ಚರಿತ್ರೆ ಉಂಡು ಅಂಚ ಆ ಗಾಯನಲ್ಲೂ ಆ ಬತ್ತದ ಅವು ಆ ಕ್ರಿಸ್ಮಸ್ ಕ್ಯಾರಲ್ಸ್ ಪಂಡದು ಪದ ಪನ್ಪಿನ ಕ್ರಿಸ್ಮಸ್ ಗಾದೆ ಪದಕಲು ಉಂಟು ಎಂಕಲ್ನ ತುಳುನಾಡಿಡೆ ಎಂಕಲ್ ಸಂಗೀತ ಪುಸ್ತಕ ಉಂಟು ಚರ್ಚೆಡೆ ಎಂಕಲ್ ಬಳಕೆ ಮಲ್ಪುನ ಆಯ್ತು ಒಂಜಿ 250 ಪದಕುಲೆಡು ಒಂಜಿ 10 ಪದ ತುಳುಟೆ ಉಂಡು ಅವು ವೆಸ್ಟರ್ನ್ ಟ್ಯೂನ್ಡ್ ಇತ್ತು ನಾನಲ್ಲ ವೆಸ್ಟರ್ನ್ ಸ್ವರಟುಪ್ಪುನ ಪೂರ ಇತ್ತೆ ದೇಶೀಯ ಎಕಡೆ ಎಂಕಲ್ ಪಂಡಿನ ಅವು ದೇಶೀಯ ಸ್ವರತ ಪದ ಇತ್ತೆ ಬೇತೆ ಭಾಷೆ ಕ್ರಿಸ್ಮಸ್ ಕ್ಯಾರಲ್ ಅವು ಒಂದು ಪ್ರಾಮುಖ್ಯ ಕ್ರಿಸ್ಮಸ್ ಪದ ಕ್ರಿಸ್ಮಸ್ ಕ್ಯಾರಲ್ಸೇ ಪ್ರಾಮುಖ್ಯ ಒಂಜಿ ಅವೇರ್ ಪದ ಪನ್ನಗ ಇಡೀ ಒಂಜಿ ಬೈಬಲ್ದ ಸ್ವರೂಪ ಅನುಷ್ಠಾನ ಪೂರ ಒಂಜಿ ಪದತ್ತ ಒಟ್ಟೊಟ್ಟಿಗೆ ಎಂಕಲಿಗೆ ಬೈಬಲ್ ರೀಡಿಂಗ್ ಬೈಬಲ್ ಓದನ ಏತ್ ಪಠನ ಏತ್ ಮುಖ್ಯನ ಅದೇ ಮುಖ್ಯ ಪದ ಎಂಕಲಡೆ ಒಂಜಿ ಪೂಜೆಡ್ ಐನು ಸಾಂಗ್ ಮಸ್ಟ್ ಮಲ್ಪೊಡೆ ಐಟು ಒಂಜಿ 2 ಕನ್ನಡ ಮೂಜಿ ತುಳು ಅಂಚ ಒಪ್ಪ ಒಂಜಿ ಇಂಗ್ಲೀಷ್ ಒಪ್ಪುಂಡು ಈ ಕ್ರಿಸ್ಮಸ್ ತಪಗ ಸ್ಪೆಷಲ್ ಸಾಂಗ್ಸ್ ಪಂಡ ಮಾತ ಜೋಕುಲು ಮಲ್ಪೇರು ಹೆಚ್ಚು ಜೋಕುಲೆ ಮಲ್ಪುಂಡು 24 ರಾತ್ರಿಗೆ ಹೆಚ್ಚಿನ ಜೋಕುಲು ಎಂಕಲ ಐತಾರ ಶಾಲೆ ಪಣದುಂಡು ಜೋಕುಲು ಮಾತ ಇಲ್ಲೆಲ್ಲ ಕಾರ್ಯಕ್ರಮ ಮಲ್ಪೇರು ಬೊಕ್ಕ ಪದ ಪನ್ಪಿನಿ ಅವು ಡ್ಯಾನ್ಸ್ ಮಲ್ಪನು ಆ ಕ್ರಿಸ್ಮಸ್ ಸಂದೇಶ ಸಾರನ ಎಲ್ಲೆಲ್ಲಿ ನಾಟಕ ಮತ್ತು ಮಲ್ಪನ ಒಂದು ಕ್ರಮ ಇತ್ತೆಲ್ಲ ಉಂಟು. ಸರಿ ನಮ್ಮ ಒಂಜಿ ಕ್ರಿಸ್ಮಸ್ ಒಂಜಿ ಪದ ಪನ್ಕನಾದ ಪಗಂಡ ಬೆತ್ಲೆಹೇಮ ಗೋದಲಿಯೊಳು ಮಲಗಿದ ಯೇಸುರಾಜನು ತಾಳ್ಮೆಯುಳ್ಳ ತಾಯಿಯಲ್ಲಿಯೇ ನಾರನಾಗಿ ಜನಿಸಿ ಬಂದನು
ದೇವರೇ ನೀ ಪರಿಶುದ್ಧ ಪರಿಶುದ್ಧ ದೇವರೇ ನೀ ಶುದ್ಧನು ಶುದ್ಧನು ಶುದ್ಧನಾಗುವಂತೆ ನಮ್ಮನು ಶುದ್ಧೀಕರಿಸಿಕೋ ದೇವರೇ ಶುದ್ಧನಾಗುವಂತೆ ನಮ್ಮನು ಶುದ್ಧೀಕರಿಸಿಕೋ ದೇವರೇ. ಬಾರಿ ಪೊರ್ಲದ ಪದ ಅಲ್ಲ ಬಾರಿ ಕ್ಯಾರಲ್ದ ಬಗ್ಗೆ ಪಣ್ಣಗ ಇಂಥ ಬಗ್ಗೆ ಇತ್ತೆ ಒಂತೆ ಸ್ಪರ್ಧೆಲು ಮಾತ್ರ ಸ್ಟಾರ್ಟ್ ಆತ ಕ್ಯಾರಲ್ಸ್ ಬಗ್ಗೆ ಕಟ್ ಪಂಡಾರೆ ಕ್ಯಾರಲ್ಸ್ ಇತ್ತೆ ಕಾಂಪಿಟಿಷನ್ ಆತ ಒಂಜಿ ಸ್ಪರ್ಧೆ ಅವಲೋಲು ಇತ್ತೆ ಕ್ಯಾರಲ್ಸ್ ಸ್ಪರ್ಧೆ ಮತ್ತೆ ಅವಲೋಲು ಮಾಧ್ಯಮ ಐತೆ ಇಂಚಿನ ಕ್ಯಾರಲ್ಸ್ ಕಾಂಪಿಟಿಷನ್ಸ್ ಮಾತ ಆ ಒಂದುಂಟು ಅಂಚ ಬೇತೆ ಬೇತೆ ರೀತಿ ಕಾಲೇಜ್ ಇಡವಳು ಶಾಲೆ ಇಡವಳು ಇಂಚಿನ ಒಂದು ಕ್ಯಾರಲ್ಸ್ ಸ್ಪರ್ಧೆಲ ಐತ ಹಿಂದೆಲ್ಲೆಡೆ ಬರ್ಪುಂಡು ಇತ್ತೆ ದಾದಾತ್ರ ಬಂಡ ಕ್ಯಾರಲ್ಸ್ మీరు పండలేకనే ನಮ್ಮ ಬೆನಟಮ್ಮ ಸರ್ పండలేకనే ಇತ್ತೆ ಒಂಚೂರು ಚೇಂಜ್ ಆಗ್ತದೆ ಇತ್ತೆ ಒಂತ DJ ಐಕೆ ಒಂಜಿ ಟಚ್ ಬೈದಿನ ಸಿಂಗ್ ಮಲ್ಪನಾಗ ತುಂಬುದ ಒಂಜಿ ಕಾಲದ ದುಂಬುದ ಕ್ರಿಸ್ಮಸ್ ಗೀತೆಯಲ್ಲಿ ಕೇನ್ನಾಗ ಒಂಜಿ ಉಡಲ್ಡ ದೇವರನ ಮೋಕೆ ಪುಟ್ಟುಂಡು ಇತ್ತೆ ಅಂಚಿನ ಮೋಕೆ ಪುಟ್ಟು ಜಾಂಡ ಐತೆ ಮಾಡರ್ನ್ ಏಜ್ ಅದು ಸಿಂಗ್ ಮಲ್ಪೇರು ಯಾಕಲೆ ಜವನರಿಗೆ ನಮ್ಮ ಬದಲಾವಣೆ ಏಪಲ ಬೋಡತೆ ಅಂಚ ಅಂಚ ಅಂಡ ಒಂಜಿ ಖುಷಿ ಪಂಡ ಎಂಜನ ಈ ಆಧುನಿಕತೆ ನಮ್ಮ ಮಾಡರ್ನೈಸೇಷನ್ ಆಂಡಲ್ಲ ನಮ್ಮ ಈ ಒಂಜಿ ಆಧ್ಯಾತ್ಮ ಈ ಒಂಜಿ ನಂಬಿಕೆ ಅದ್ರ ಬಗ್ಗೆ ಒಂಜಿ ಅಥವಾ ಒಲವು ಉಂಡು ಒಂದು ಇನ್ನಿತ ಕಾಲ ಇಡ್ಲ ಇನ್ನಿತ ಪೊರ್ತುಡ್ಲ ನಮ್ಮ ಜವನಿಯರಿಗೆ ಬತ್ತ ತಾಂತ್ರಿಕತೆ ಬತ್ತ ಲೆಕ್ಕನೆ ಬದಲಾವಣೆ ಆಪನ ಅಪರ ಸರ್ವೇ ಸಾಮಾನ್ಯವಾದ ನಡಪನ ಚಿಂತನ ಮಾತಾ ಕಾಲ ಇಡ್ಲ ಮಾತಾ ವಿಷಯ ಇಡ್ಲ ಏನು ಮಣ್ಣೆರಡು ಬಗ್ಗೆ ಎರಡಕ್ಕೆ ಅನ್ನ ಈ ಕೆಥೋಲಿಕ್ ಸಮುದಾಯ ಅಲ್ಲ ಬೊಕ್ಕ ಈ ಪ್ರೊಟೆಸ್ಟೆಂಟ್ ಸಮುದಾಯ ಅಲ್ಲ ನಮ್ಮ ತುಳುನಾಡು ಈ ಕ್ರಿಸ್ಮಸ್ ಆಚರಣೆದವಲ ಇಡು ಕ್ರಿಸ್ಮಸ್ದ ಆಚರಣೆ ಆರಾಧನೆ ನಂಬಳಿಕೆ ನೆಟ್ಟದಲ್ಲ ನಿಖಲ್ನ ಬೇತೆ ಬೇತೆ ಸ್ವರೂಪಲುಂಡ ತಿಂಚವು ಅಂಚದಲ್ಲ ಒಂಜೆರಡ್ಲ ಒಂಜಿ ದೆಬಂಡ ಎಂಕಲೆಗಳ ಕಥೋಲಿಕ್ ಕ್ರೈಸ್ತ ಬಾಂಧವರಿಗೆಲ್ಲ ಕ್ರೈಸ್ತರಿಗೆಲ್ಲ ಒಂಜೇ ಸತ್ಯವೇದ ಬೈಬಲ್ ಕೊಂಕಣಿ ತುಳುಟುಂಡು ಕನ್ನಡ ಇಂಗ್ಲಿಷ್ ಮಾತಾ ಭಾಷೆಡ್ಲ ಉಂಟು ಸರಿ ಪಾತ್ರ ಭಾಷೆಡೆ ಉಂಟು ಅಟ್ ಯೇಸು ಕ್ರಿಸ್ತನ ಆಚರಣೆ ಆರಾಧನಾ ಕ್ರಮಕ್ಕೂ ಮಾತ್ರ ಒಂಚೂರು ಬದಲಾವಣೆ ಉಪ್ಪು ಅಂಡ್ ಎಂಕ್ಲ ಬೈಬಲ್ ಆಧಾರಿತನೇ ಪ್ರಾರ್ಥನೆ ಮಾತ ಐತ ಪೂಜೆ ಮಾತ ಅಂಚನೆ ಒಂದು ಅಮ್ಮಣ್ಣರೆ ಐತೆ ತುಳುಟು ಒಂದು ಬಂಡರು ಅಂದ್ ಒಂಜಾತ ಕಡೆ ಇಟ್ಟು ನಮ್ಮ ಪ್ರೊಟೆಸ್ಟೆಂಟ್ ಚರ್ಚಲೇಡು ನಮ್ಮ ತುಳುನಾಡದ ಭಾಷೆಡು ಮಿಷಿನ್ ದಕ್ಕಲ್ನ ಚರ್ಚೆಡು ತುಳುಟು ಈ ಒಂಜಿ ಪೂಜೆ ಮನ್ಪನ ಕಾರ್ಯ ಮಾತ ಉಂಡತೆ ಎಂಚ ಬತ್ತನವು ದಾಯ ಬತ್ತನು ತುಳು ಬತ್ತ ಮಂಡ ಮೂಳು ಕ್ರೈಸ್ತರಾದ ಆತನಗಳು ಪೂರ ತುಳುತಗಳು ಅಗಲ ಮಾತೃಭಾಷೆಡೆ ಅಗಲ ಆರಾಧನೆ ಮಲ್ತನ ಮಾತ್ರ ದೇವರಿಗೆ ಮುಟ್ಟು ಪಂಪಿನ ಇತ್ತು ಅಂಚಾತಿ ನಾವು ಅಂಚಾದಿತ್ತ ಇತ್ತಲ್ಲ ಇನ್ನಿಕ್ಕೆಲ್ಲ ತುಳು ಕೊಟ್ಟು ಚರ್ಚಿಲೆಡ್ ರೆಕಾರ್ಡ್ ಬರಪಿನ ತುಳುಟೇ ಉಂಟು ఒక పాత్రనాడు ఇది గురుకులనాడు ఇల్లడి బతున్న ప్రేయర్ మల్పనాడు ఒక బైబిల్ ఓదినాడు ತುಳುಟೆ ಇದು ಕಥೋಲಿಕ್ ಬಾಂಧವರೆಲ್ಲ ಕೆಲವಡೆ ಇದು ಎಂಕಲ್ನ ಪಾವೂರು ಚರ್ಚ್ ಮಂಜೇಶ್ವರಡು ಅವಳು ತುಳುಟೆ ಮತ್ತೆ ಪೂಜೆ ಮಾತ ಅದು ದೇಶೀಯರೇ ಅಂತ ಆ ಭಾಷೆಡೆ ಇದ್ದೆ ಬಂಡ ಬೈಬಲ್ ಒಂಜರ ಸಾರ ಹೊಸ ಬಡವಡಿಕೆ ಭಾಷೋಡು ಭಾಷಾಂತರ ಆತನು ಮಾತ ಅಳಿದು ಪೋಪಿನ ಒವೇ ಭಾಷೆ ಇತ್ತಲ್ಲ ಭಾಷಾಂತರ ಆತನು ಅಳಿದು ಒವೇ ಅಳಿದು ಬಡಗ ಕೊಡವ ಎಲ್ಲಿಯ ಭಾಷೆ ಇಡ್ಲ ಎಲ್ಲಿಯ ಪ್ರಾಂತ್ಯದ ಭಾಷೆ ಇಡ್ಲ ಇಲ್ಲೇ ಮತ ಭಾಷೆ ಇಡ್ಲ ಬೈಬಲ್ ಉಂಟು ಇತ್ತೆಲ್ಲ ಭಾಷಾಂತರ ಅವಂದೇ ಉಂಟು ಅದೇ ಇತ್ತೆ ಸರಿ ನಮ್ಮ ತುಳುನಾಡದ ಚೂರು ಚರಿತ್ರೆ ಅದನ್ನು ಪೆರವ ಕಾಲದ ವಿಷಯನ ಮತ್ತೆ ತೋದು ಬಂದಾಗ ಕ್ರೈಸ್ತರ್ನ ಕೊಡುಗೆ ಮಕ್ಕ ಕಣ್ಣಿಗೆ ದೇರ್ತದ ತೋಜುಡು ಶಿಕ್ಷಣ ಇದನ್ನ ಆಸ್ಪತ್ರೆ ನಿಖಿಲ್ನ ಒಂಜಿ ನೆನಪದ ಪ್ರಕಾರ ಒಂಜಿ ರೆಡ್ ಮೂಜಿ ಉಲ್ಲೇಖನ ನಮ್ಮ ಈ ಪೊರ್ತರು ನಮ್ಮ ಚರ್ಚೆ ಮಾಡ್ಕೊಂಡ ಪಾತ್ರ ತುಳುನಾಡು ಕ್ರೈಸ್ತ ಸಮುದಾಯದ ಕ್ರೈಸ್ತರನ ಕೊಡುಗೆಲು ಸಣ್ಣ 200 ವರ್ಷದ ಚರಿತ್ರೆ ನಮ್ಮ ಪಂಪುಣದಾಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶಿಕ್ಷಣದ ವ್ಯವಸ್ಥೆ ಮಠ ಬೊಕ್ಕ ಮಸೀದಿಲೆಡು ಬೊಕ್ಕ ಚರ್ಚ್ಲೆಡು ಧಾರ್ಮಿಕ ವಿದ್ಯಾಭ್ಯಾಸ ಇತ್ತಿನ ಹತ್ತಂದೆ ಬೇತೆ ವಿದ್ಯಾಭ್ಯಾಸ ಬ್ರಿಟಿಷ್ ಸರ್ಕಾರ ಬತ್ತಿ ಬೊಕ್ಕ 1836 ಒಂಜಿ ಸುರುತ್ ಒಂಜಿ ಶಾಲೆ ಆಪುಂಡು ಕುಡ್ಲಾಡು 1836 ಇತ್ತೆಲ ಆ ಶಾಲೆ ಕ್ರಿಶ್ಚಿಯನ್ ಒಂದು ಮಿಷನ್ ಹೈಸ್ಕೂಲ್ ಪಂಡದು ಕಾರ್ ಸ್ಟ್ರೀಟ್ ಉಂಟು ಅವು ಸುರುತ್ತ ಶಾಲೆ ಅಲ್ಪ ಅವು ಶಾಲೆ ಪ್ರತಿಯೊರೆಗೆ
ಪ್ರತಿಯೊಬ್ಬರಿಗೂ ಆ ಶಾಲೆ ಆಂಡ ಆ ಶಾಲೆ ಶುರು ಮಾಡ್ಕೊಂಡಾಗ ಒಂಜಿ ಪೊಣ್ಣುలు ಬರೋಂದಿತ್ತಿದ್ದಾರೆ ಅಣುಲ್ ಮಾತ್ರ ಈ ಸಾರ್ಥ ಅವ್ರ ಮನತ್ತ 30 ಈ ಶಾಲೆ ನೀರು ಶುರು ಮಂತಿರಲ್ಪ ಮಿಷನರಿ ನಗುಲ್ಲ ಬೊಕ ದೇಶೀಯರು ಅಲ್ಪ ವಿದ್ಯೆ ಗೊತ್ತಿತ್ತಿನ ದೇಶೀಯರಿರ್ತಾರೆ ಅವು ಬ್ರಾಹ್ಮಣ ಆದಪ್ಪು ಅಥವಾ ಬೇತೆ ಜಾತಿ ಆದಪ್ಪು ಅಗಲೇನೆ ಪಾಠ ಮಾಡ್ಬಿಡೋದು ದೆಬ್ಬ ಅಗಲಿಗೆ ಕಲ್ಪಾರೆ ಗೊತ್ತಿರುತ್ತೆ ಸುರತ ಎಂಕಲ್ನ ಒಂದೆಟ್ಟು ಭಾಷಾ ಮಿಷನ್ ರಿಪೋರ್ಟ್ 836 ಶಾಲೆಡು ತಿಮ್ಮಪ್ಪ ಪಂಪಿನವರಿಯನ್ನು ಶಿಕ್ಷಕ ನೇಮಕ ಮಲ್ತಾರೆ ಪಣ ತಯಾರು ಮಲ್ತದ್ದು ಪೋಡು ದೆಬ್ಬ ಆಗಿದ್ದಲ್ಲ ಟಚ್ ಪೋಡು ದೆಬ್ಬ ಅದಾಗ ತುಳುನಾಡು ಬರೆಪಿನಗಲಿತ್ತೇವೆ ದೇವಣತಿಲೆ ನಮ್ಮ ತುಳುನಾಡು ಚರಿತ್ರತ್ವನಾಗ ತಾಳಗರಿ ತಾಮ್ರಪತ್ರ ಕಲ್ಲಿನ ಶಾಸನ ಬರೆಪಿನಗಲಿತ್ತೇವೆ ಅವು ಆ ಧರ್ಮದಗಲು ಓಲ್ಲ ಪಂಪಿಚ್ಚು ಲಿಪಿಕಾರರೊಂದು ಪಂಡಂದಾಂಡ ವಾ ಧರ್ಮದಗಲಿಂದ ಅಲ್ಪ ನಂಗೆ ಚರಿತ್ರೆ ಪಂಪಿಚ್ಚು ದೇವಣತಿ ಪ್ರೆಸ್ ಮಲ್ಪಡಾಂಡಲ್ಲ ಇದಾಗಲೇ 841 ಪ್ರೆಸ್ ಮಲ್ಪೇರು ಮುದ್ದಣ್ಣ ಶಾಲೆ ಆಯಿ ಬೊಕ್ಕ ಪುಸ್ತಕ ಬೋರ್ಡು ಪುಸ್ತಕ ಮೂಲ ಪ್ರಿಂಟ್ ಅವನು ಇತ್ತೀಚೆ ಮುದ್ದಣ್ಣ ಮಲ್ಪಡ ಮುದ್ದಣ್ಣ ಮಲ್ಪರಿಗೆ ಅಲ್ಪ ವರ್ಕರ್ಸ್ ಬೋರ್ಡ್ ಅತ್ತೆ ಕೆಲಸಗಾರರ ಬೋರ್ಡು ಅಪ್ಪ ಆಕೆ ಜಾತಿ ಮತ ಭೇದ ಮತ ಅದೆಲ್ಲ ಬಂದ ಸಿಸ್ಟಮ್ ಇಜ್ಜಿ ಪ್ರತಿಯೊಬ್ಬರು ಏನು ಮಾಡ್ತಾರೆ ಆಕೆ ವಿದ್ಯೆಲ್ಲ ಕಲ್ತಿ ಬೊಕ್ಕ ಮುಂದುವರಿಂದ ಪೋಡು 836 ಶಾಲೆ ಅಂಡ ಆಯ್ಬಕ್ಕ 1890 ಪೀರಿಯಡ್ ವೈದ್ಯಕೀಯ ಕ್ಷೇತ್ರ ಫಾದರ್ಮಲ್ಲರ ಹಾಪುಡು ಆಯ್ಬಕ್ಕ ಕೃಷಿ ಕ್ಷೇತ್ರೋಡು ಕೃಷಿ ಟ್ರೈನಿಂಗ್ ಆವಡು ఒక ಓಡದ ಕಾರ್ಖಾನೆ ಅದಾಗ ದಕ್ಷಿಣ ಕನ್ನಡ ಜಿಲ್ಲೆ ಓಡು ಇತ್ತೀಚಿಂದ ಈ ದಂಬೆ ಓಡು ಪಂಪಿರ್ತದೆ ಹಾಫ್ ಪೈಪ್ ದಲ್ಲಕ್ಕೂ ಈ ಜೈನ ಮಠ ಮಾತಾಡೋವು ಅವು ನಮ್ಮ ಲೋಕಲ್ ಇಟ್ಟಿಗೆ ಎತ್ತದು ಕೈಟ್ ಮಾಡ್ಕೊಂಡು ಇಟ್ಟಿಗೆಲ್ಲ ಉಂಡು ಇತ್ತೆಲ್ಲ ಕೆಲವು ಮ್ಯೂಸಿಯಂ ಲೆಡ್ ಉಂಡವು ಇಟ್ಟಿಗೆ ಕೈಟ್ ಮಾಡ್ಕೊಂಡು ಅವು ಅಕ್ಕ ಮಾಡರ್ನೈಸ್ ಅಂತ 865 ಒಂದು ಭಾಷಾ ಮಿಷನ್ ಟೈಲ್ ಫ್ಯಾಕ್ಟ್ರಿ ಮಾಡ್ಕೊಂಡು ಇನ್ನೀಗಲ ಉಂಡು ಇಡೀ ಜಗತ್ತಡು ತುಳುನಾಡು ಮಂಗಳೂರು ಹಂಚು ಪಂಡ ಇಡೀ ಜಗತ್ತಿಗೆ ಗೊತ್ತುಂಡು ಅವಾಗಲೇ ಸರ್ಕಾರ ದಾನ ಮಾಡ್ತಿರ್ತಾರೆ ಇತ್ತಲ್ಲಿ ಇದ್ದೀರಿ ನಮ್ಮ ಗೌರ್ಮೆಂಟ್ ಕಾಲೇಜ್ ತುಳುನಾಡು 868 ಶಾಲಾ ಆತಿನ ಅದು ಓಡು ಪೂರ ಭಾಷಾ ಮಿಷನ್ ಟೈಲ್ ಫ್ಯಾಕ್ಟ್ರಿ ಓಡವು 867 ಆಯ್ಬೇಕದಲ್ಲೇ ಆಯ್ಬೇಕು ಮಂಗಳೂರು ಟೈಲ್ಸ್ ಫೇಮಸ್ ಆದ ಕಾರಣ ಪಂಡ 865 ಬಾಸೆಲ್ ಮಿಷನ್ ಟೈಲ್ಸ್ 868 ಆಲ್ಬುಕರ್ಕ್ ಟೈಲ್ ಫ್ಯಾಕ್ಟ್ರಿ ಇತ್ತೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಲ್ಪೊಂಡು ಆಲ್ಬುಕರ್ಕ್ ಟೈಲ್ ಫ್ಯಾಕ್ಟ್ರಿ 868 ಅಂಚ ಆಯ್ಬೇಕು ಸುಮಾರು ಓಡದ ಕಾರ್ಖಾನೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚೆ ಮಂಗಳೂರು ಹಂಚು ಒಂದೇ ಆತನೆ ಅತ್ತೆ ಸರಿ ಬರ್ಪೇನೆ ಅವೇ ವಿಷಯದಡೆ ಪಕ್ಕ ಸಾಹಿತ್ಯದ ವಿಚಾರಗಳು ಬರ್ರೆ ಉಂಟು ಎಡ್ವಡ್ರೆ ಇರು ದಾದಾನ್ಲ ನೆನಪು ಮನ್ಪೊಂದಾಂಡ ಕ್ರೈಸ್ತರ್ನ ಕೊಡುಗೇನು ಕ್ರಿಸ್ತನ ಕೊಡುಗೆ ಪಣ್ಣ ಈಗಲೇ ಮೂಲ ಐತೆ ರೊಜಾರಿ ಚರ್ಚ್ ಕೆತ್ತ 40 ವರ್ಷ ಸುಲ್ತಾನ್ ಅಲ್ಪ ಮಂಗಳೂರು ಒಪ್ಪಂದ ಆತಿನಲ್ಲಿ ಒಂಜಿ ಚರಿತ್ರೆ ಉಂಡು ಐದು ಬಕ್ಕ ಬೇತೆ ಪ್ಯಾರಿಶ್ ಮಲ್ಲ ಪಾಣೀರ ಅವಳು ಬೇತೆ ಚರ್ಚಲ್ಲಿ ಮಾತ್ರ ಬರ್ತಂದೆ ಐದು ಬಕ್ಕ ಆಯ್ತು ಒಟ್ಟಿಗೆ ಬೇರೆ ಪಂಡ್ಲೆಕ್ಕನೆ ಫಾದರ್ ಮುಲರ್ಸದ ಆಯ್ತಾ ಒಂದು ಸೇವೆದ ಅಂದೆಟ್ಟು ಐದು ಬಕ್ಕ ಈ ಶಿಕ್ಷಣ ಕ್ಷೇತ್ರ ಎಲ್ಲ ಒಂತೆ ಅಭಿವೃದ್ಧಿ ಮಲ್ತೊಂದು ಮತ್ತೆ ಮಾತೆರೆಗ್ಲ ಒಂಜಿ ಶಿಕ್ಷಣ ತಿಕ್ಕುನಂಚಿತ್ತ ಒಂಜಿ ವ್ಯವಸ್ಥೆ ಅತ್ತೆ ಈ ತುಳುನಾಡು ಕ್ರಿಸ್ತ ಸಮುದಾಯದಕ್ಕಲು ಕೆಥೋಲಿಕ್ ಸಮುದಾಯದಕ್ಕಲು ಶಾಲೆ ಕಾಲೇಜಿನ ಮತ್ತು ಓಪನ್ ಮಲ್ತು ನಡೆದಾದ್ರ ಮಾತಾ ವರ್ಗ ಮಾತಾ ಸಮುದಾಯ ಮಾತಾ ಜಾತಿ ದಾಯಗಲ ಹಳ್ಳಿ ದಾಯಗಲ ಪೆಂಟೆ ದಾಯಗಲ ಮಾತಾ ಒಂಜಿ ಶಾಲೆ ಕಾಲೇಜಿಗೆ ಪೋಯರಂಜಿ ಅನುಕೂಲ ಆಂಡು ಆ ಪರ್ತುಡು ಅವತ್ತಂದೆ ಶಿಕ್ಷಣ ಪಂಡ ಎಕಡೆ ಪಂಡೆ ಆಣುಲು ಮಾತ್ರ ಪೊಂದಿರ್ತಾರೆ ಪೊಣ್ಣುಲು ಬರೋದತ್ತಿದ್ದಾರೆ 842 ಪೊಣ್ಣುಲು ಅಟ್ರಾಕ್ಟ್ ಮಾಡ್ಕೊಂಡು ಒಂದು ರೀತಿ ಅಗಲೊಂಜಿ ಪೊಲಿಗೆ ಕಲ್ಪವನ ಶಾಲೆ ಸ್ಟಾರ್ಟ್ ಮಾಡ್ತಾರೆ ಸ್ಟಿಚ್ ಕ್ರಾಫ್ಟ್ 842 ಅದಾಗ ಪೊಣ್ಣುಲು ಬಂದಾಗ ಅದಾಗ ಅಗಲು ಪಂಡಿನ ಪಂಡ ಈಗಲೂ ಅವು ಕಲ್ಪಡಾಂಡ ಪೊಲಿಗೆ ಕಲ್ಪಡಾಂಡ ವಿದ್ಯಾ ಒಂಚೂರು ಬೋರ್ಡು ಆಯ್ಬಕ್ಕ ಸ್ಟಾರ್ಟ್ ಸ್ಟಾರ್ಟ್ ಆದ ಅದಾಗ ಎಲ್ಲೆ ಜಾತಿ ಮಲ್ಲ ಜಾತಿ ಮನ್ಪಿನ ಭೇದ ಭಾವ ಮಸ್ತಿತ್ತು ಅಂಚ ಅದು ಮಲ್ಲ ಜಾತಿದಗಳು ಈ ಎಲ್ಲೆ ಜಾತಿಗಳು ನಿಗಲು ಕುಲ್ಲುಜಾ ನಿಗಲಿ ಬಡ್ಚಿ ಶಾಲೆ ನಿಗಲ್ನ ಅದಾಗ ಅದಾದ ಮೇಲೆ ತಿಳ್ಕೊಂಡ ಬ್ರಾಹ್ಮಿನ್ ಗರ್ಲ್ಸ್ ಹೈಸ್ಕೂಲ್ ಪಂಡದು ಒಂಜಿ ಕಾರ್ಲಾಡು ಒಂಜಿ ಉಡುಪಿಡು ಒಂಜಿ ಕುಡ್ಲಾಡು ಬ್ರಾಹ್ಮಣ ಹೆಣ್ಮಕ್ಕಳ ಶಾಲೆಯಿಂದೇ ಪ್ರತ್ಯೇಕವಾದ ಮಂಗಳೂರು ಅವು ಇನಿ ಮುಟ್ಟಲ್ಲಿ ಸಣ್ಣ ಒಂಜಿ 10 ವರ್ಷ ಪೇರ ಮುಟ್ಟಲ್ಲಿ ನಮ್ಮ ಜನತಾ ಬಜಾರ್ದಲ್ಲಿ ಒಂದು ಶಾಲೆ ಇತ್ತು ಆಯ್ತು ಪುದಾರ್ BM ಗರ್ಲ್ಸ್ ಹೈಸ್ಕೂಲ್ ಪಂಡ ಪುದಾರ್ ಆಯ್ತು ಅವು ಶಾಲೆನೇ ಇತ್ತು ಅವು ಬಕ್ಕ ಇತ್ತು ಪೂರ ಮಾಜಿ ಐತೆ ಓಪನ್ ಟು ಅಲ್ಲ ಆತನ ಮಾತಾಡಲಾತು ಮಾತೆಲ್ಲ ಒಟ್ಟು ಪೋಪೇರು ಆರಂಭದ ಕಾಲಘಟ್ಟಡು ಬಾರಿ ಒಂಜಿ ಬಾರಿ ಮಲ್ಲ ವಿದ್ಯೆನು ಮಾತ ಸಮುದಾಯದ ನಡುವಟ್ಟು ಕೊನೆಯರೆ ಕ್ರಿಸ್ತ ಸಮುದಾಯದಕ್ಕೆ ಬಾರಿ ಮಲ್ಲ ಬೇಲೆ ಬಂದೆ ಅಂಚನೆ ಈಗ ಎಲೋಶಿಯಸ್ ಕಾಲೇಜ್ 140 ವರ್ಷ
ಅವನ ಎಲ್ಲ ಕೊಡುಗೆ ಜೆಸ್ವಿಟ್ ಫಾದರ್ ನಕ್ಲ ಪನೊಂದು ಕಾಲೇಜ್ ಬೇತೆ ಬೇತೆ ಅವಳು ಅಂಚನೆ ಬೊಕ್ಕ ಸುರುಕು ಪುಂಜೋಕ್ಲೆಗ್ ಬರ ಬೊಕ್ಕ ಕಂಬೈನ್ ಸ್ಟಡಿ ಸುರುಕು ಮಾತ್ರ ಗಾಡಿ ಆನುಲೆಗ್ ಮಾತ್ರ ಇತ್ತು ಬೊಕ್ಕ ಬರೋ ಕಂಬೈನ್ ಸ್ಟಡಿ ಒಟ್ಟಿಗೆ ಸ್ಟಡಿ ಮಾಡ್ಕೊಂಡು ವ್ಯವಸ್ಥೆ ಬರ ಬರ್ತದೆ ಇದು ಅಮ್ಮಣ್ಣ ಇದು ಬಾಸಲ್ ಮಿಷನರಿ ಬಾರಿ ಮಲ್ಲ ಇರ್ಪಣ್ಣಕ್ಕಾಗಲು ಟೈಲ್ಸ್ ಮಂತನ ಅದು ಪೋತಂಡ ಬೇತೆ ಬೇತೆ ಕ್ಷೇತ್ರಡಕ್ಲ ಕೊಡುಗೆ ಮಾತ ಅಕ್ಕಲು ಓಲ್ಪಡ್ದು ಬರ್ಪೇರು ಏತು ಜನ ಬರ್ಪೇರು ವಾಪುರ್ತಗೆ ಬರ್ಪೇರು 834 ಬರ್ಪೇರು 1834 ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರ್ಪೇರು ದಕ್ಷಿಣ ಜಿಲ್ಲೆ ಬರ್ತದೆ ಅಗಲ ಮೂಲ ಉದ್ದೇಶ ಕ್ರಿಸ್ತನ ಸ್ವಾರ್ಥನ್ನು ಇಡೀ ಜಗತ್ತಿಗೆ ಸಾರೋಡು ಬಂತು ಅವು ಅಗಲ್ನ ಜಪಂಡ ಬೈಬಲ್ಡೇ ಉಂಟು ಯೇಸು ಕ್ರಿಸ್ತನ ಅವತಾರನೇ ಅಂಚ ಧರ್ಮ ಸ್ಥಾಪನೆ ಮಾಡ್ತಾರೆ ಬೈದ್ರೆ ಒಂಜಿ ಎಡ್ಡೆ ಸ್ವಾರ್ಥನ ಸಂದೇಶ ಲೋಕದ ಲೋಕದ ಪುಟ್ಟಿನ ಪ್ರತಿವರಿನ ರಾಮಕೃಷ್ಣ ಪರಮಹಂಸಪ್ಪು ವಿವೇಕಾನಂದಪ್ಪು ಗಾಂಧೀಜಾದಪ್ಪು ಪೂರ ಎಡ್ಡೆ ಸಂದೇಶನ ಕೊಡತ್ತ ಅಂದ್ರೆ ಧರ್ಮ ಸ್ಥಾಪನೆ ಮಾಡ್ತಾರೆ ಲೋಕದ ಎಲ್ಲ ಪುಟ್ಟದ ಬೈಜರು ಅಂಚಾದ ಕ್ರಿಸ್ತನ ಬೋಧನೆಯನ್ನು ಸಾರೇರೆ ಬೈದಿನಗಳು ಮೂಜಿ ಜನ ಎಬಿಕ್ ಬೊಕ್ಕ ಗ್ರೇನರ್ ಬೊಕ್ಕ ಲೇನರ್ ಮೂಜಿ ಜನ ಬತ್ತೇರಗಳು ಅಗಲ್ ಬತ್ತು ಶುರು ಮಲ್ತಿನ ಅಗಲ್ನ ಕಾರಣದ ಮಂಡ ಅಗಲ್ ಪಾತಿರೋಡಾಣ ಅಗಲ್ ಭಾಷೆ ಕಲ್ಪೋಡಾಣ ಅಂಚ ಒಂಜಿ ಲೇನರ್ ಪನ್ಪಿನಾರು ಕೊಂಕಣಿ ಕಲ್ತೇರು ಗ್ರೇನರ್ ಪನ್ಪಿನಾರು ತುಳು ಕಲ್ತೇರು ಹೆಬಿಕ್ ಪನ್ಪಿನಾರು ಕನ್ನಡ ಕಲ್ತೇರು ಮೂಜಿ ಭಾಷೆ ಕಲ್ತೇರು ಆಗ ಜರ್ಮನ್ ಒಂದು ಮಲಯಾಳಂ ಅಪಗನೇ ಮೂಲ ಮಲಯಾಳಂದಾಗಲಿತ್ತೇರು ಅಂಚ ಮಲಯಾಳಂ ಗುಂಡಟ್ ಪನ್ಪಿನ ಮಿಷನ್ ಗುಂಡಟ್ ಆವಾಗ 4 ಭಾಷೆಡ್ಲ ಮೂಜಿ ಭಾಷೆಡ್ಲ ಡಿಕ್ಷನರಿಗಳ ಅವೇ ಪ್ರಸಿದ್ಧ ಆಗ್ತದೆ ಶಬ್ದಕೋಶಲು ಬರ್ಬೋದು ಸುರುತ ಶಬ್ದಕೋಶಲು ರಡ್ನದ ಕನ್ನಡದ ಕೆಟೆಲ್ನ ಡಿಕ್ಷನರಿ ಬರ್ಕೊಂಡು ಮಲಯಾಳದ ಮಲಯಾಳಂ ಗುಂಡಟ್ನ ಡಿಕ್ಷನರಿ ಬರ್ಕೊಂಡು ಕೊಂಕಣಿದ ಒಂಜಿ ಫಾದರ್ ಜೆಸ್ಯೂಟ್ ಫಾದರ್ ಬರೀತೀನಿ ಕೊಂಕಣಿ ಡಿಕ್ಷನರಿ ಬರ್ಕೊಂಡು ಅಂಚ ಅವು ದೇಗಬಂಡ ಅದಕ್ಕೆ ಸರ್ಕಾರಲ ಮೆಡ್ರಾಸ್ ಪ್ರೆಸಿಡೆನ್ಸಿ ಇರ್ತೀನಿ ಅದಾಗ ಅದಕ್ಕೆ ಅದನ್ನು ಮಲ್ಪರ ಏರ್ ಬರ್ಬೇಕು ಇತ್ತಲೆ ಪಬ್ಲಿಷರ್ನಾಗಲಿ ಬರಲೇ ಪನ್ಪೇರು ಅಂತಾರೆ ಇತ್ತೆ ಅಕಾಡೆಮಿ ಮಾತ್ರ ಪನ್ಪುಂಡು ಬರಲೇ ಬಡಂಗಿ ಪಬ್ಲಿಷ್ ಮಲ್ಪ ಅದಾಗ ಪಬ್ಲಿಷ್ ಮಲ್ಪನಾಗ್ಲಿ ಸರ್ಕಾರ ಮಾತ್ರ ಮೆಡ್ರಾಸ್ ಪ್ರೆಸಿಡೆನ್ಸಿ ಅದು ದುಂಬು ವರ್ಪಿನಾಗಲೇರು ಅಂಚಿನ ಟೆಕ್ನಾಲಜಿ ಅಂಚಿನ ಮಂಡೆತ್ತಿನಗಳನ್ನ ಏರನ್ನ ವಿದೇಶಿಯರು ಬರೋಡು ಅಂಚಿನಾಗಲ ಅದಕ್ಕೆ ದಾಖಲೀಕರಣ ಮಲ್ಪರ ಶುರು ಮಾಡ್ತಾರೆ ನಿಘಂಟು ವ್ಯಾಕರಣ ಕನ್ನಡದ ಮೊದಲ 1.5 ಪೌಂಡ್ ಶಬ್ದಕೋಶ ಕಿಟ್ಟೆಲ್ ಸುರುತ್ತ ಕನ್ನಡ ಪುಸ್ತಕ ಸುರುತ್ತ ವ್ಯಾಕರಣ 1817 ಕಲ್ಕತ್ತಾ ವಿಲಿಯಂ ಕೇರಿ ಪಂಪಿನ ಮಾಡ್ತಾರೆ ಅವು ಕನ್ನಡದ ಸುರುತ್ತ ಮುದ್ರಿತ ಪುಸ್ತಕ ಅಂಚ ಅಗಲ್ ದಾನಿ ಬಂಡ ದೇಶೀಯ ಅಳಿದು ಪೋಪಿನ ಭಾಷೆ ಆದುಪ್ಪು ಅಥವಾ ಜನಬಳಕೆ ಸಾಮಾನ್ಯ ಜನಕ್ಕೆ ಉಪಯೋಗ ಮಾಡ್ತಾರೆ ಕನ್ನಡ ಪತ್ರಿಕೆ ಎಲ್ಲ ಮತ್ತೆ ಮಂಗಳೂರು ಸಮಾಚಾರನ ಫೆಡ್ರಿಕ್ ಮೊಗ್ಲಿಂಗ್ ಮನ್ಪುಯರು ಕನ್ನಡ ಬೊಕ್ಕ ಮೋಗ್ಲಿಂಗಿರ್ ದಾಸ ಸಾಹಿತ್ಯದ ಸಂಪಾದನೆ ತಾಳೆಗರಟಿ ಇತ್ತಿನ ಮಾತಾ ದಾಸ ಸಾಹಿತ್ಯಲೇನು ಅವೇನು ಮುದ್ರಣ ಕಾಣತ್ತೀನಿ ಅರ್ನ ಪೀರಿಯಡ್ ಒಂಜಿ 10 ಪುಸ್ತಕ ಹಾಪುಂಡು ಚನ್ನಬಸವ ಪುರಾಣ ರಾವಣ ದಿಗ್ವಿಜಯ ಕನ್ನಡ ಗಾದೆಗಳು ಅಂಚ ಕನಕದಾಸರ ಹರಿಭಕ್ತಿ ಸಾರ ಪೂರ ಅದೇ ಇತ್ತೆಲ್ಲ ದಾಸ ಸಾಹಿತ್ಯದ ಚರಿತ್ರೆಡು ಮೊದಲು ಮುದ್ರಣಕ್ಕೆ ತಂದದ್ದು ಭಾಷಲ್ ಮಿಷನರಿಗಳು ಪಂಪಿನ ಭಾಷಾ ಮಿಷನ್ ಪ್ರೆಸ್ ಅವಳ ಕುಡ್ಲಡ ಆಪಿನ ಕುಡ್ಲದ ಬಲ್ಮಂಡ ಪಂಪಿನ ಜಾಗಡೆ ಕಲ್ಲಚ್ಚು ಮುದ್ರಣೋಡೆ ದೇಶೀಯರೇ ನಮ್ಮ ಊರ್ದಾಗಲೇ ತುಳುವರೇ ಅವೇನು ಕಲ್ಲಡು ಉಲ್ಟ ಬರೆದು ಮುದ್ರಣ ಮಾಡಿನ ಇತ್ತೆಲ್ಲ ಅವು ಆಯ್ತ ಒರಿಜಿನಲ್ ಪ್ರತಿಕಲ್ಲ ಐತೆ ತೋರದಿಕ್ಕು ಇಡೀ ದಾಸ ಸಾಹಿತ್ಯದ ಇನಿಕ ನಮಕ್ ಬಾರಿ ಮಲ್ಲ ಉಲ್ಲೇಖ ಆದು ಪುಣ್ಯಪಗ ಭಾಷಲ್ ಮಿಷನ್ ಇರೋದಕ್ಕೆ ಪೊರ್ತುಡು ಮಂತನ ಇಂಜಿನ ಸಂಪಾದನೆ ಅಥವಾ ಪ್ರಿಂಟಿಂಗ್ ಮಂತನ ಅಂದ್ವೆ ಎಸ್ ಬಂದರೆ ನಮ್ಮ ಪಾತ್ರರನ್ನು ಪೋನಾಗ ಭಾರಿ ವಿಚಾರಗಳುಂಟು ನಮ್ಮ ತೆರೆಯೋಡಾಯನ ಚಿತ್ತನ ನಮ್ಮ ಇತಿಹಾಸಡು ನಮ್ಮ ತುಳುನಾಡಡೆ ಕ್ರೈಸ್ತ ಸಮುದಾಯ ಎಂಚ ಸಾಮಾಜಿಕ ఒక ಶೈಕ್ಷಣಿಕ ఒక ವೈದ್ಯಕೀಯ ಕ್ಷೇತ್ರಡ್ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊರಂಡು ಪನ್ಪರೇನು ಇತ್ತೆ ಯಾನು ಪಿರ ಇತ್ತೆ ಕ್ರಿಸ್ಮಸ್ದ ವಿಷಯಕ್ಕೆ ಬಂದಾಗ ಈ ಕ್ರಿಸ್ಮಸ್ ಭಾರಿ ಒಂಜಿ ಸಡಗರ ಸಂಭ್ರಮ ಪೂರ ಹೊಸ ಅಂಗಿ ಪಾಡೊಂದು ಹೊಸ ಡ್ರೆಸ್ ಪಾಡೊಂದು ಬೊಕ್ಕ ಪೂರ ಇಲ್ಲಡು ಮತ್ತ ಗೋಧೋಳಿ ಮನ್ಪುನ ಬೊಕ್ಕ ಫುಲ್ ಒಂಜಿ ಅಲಂಕಾರ ಮನ್ಪುನ ಅಂದು ಮಾತಾಡತ್ತೆ ಇಂದೆತ್ತ ಬಗ್ಗೆ ಅದಾದ ಮನ್ಪರ ಭಾರಿ ಮುಖ್ಯವಾದ ಮಾತ ಇಲ್ಲಡ್ಲ ನಮ್ಮ ಒಂಜಿ ಗೋಧೋಳಿ ತುಪ್ಪ ಮತ್ತೆ ದಾಯಗ ಮನ್ಪುರಿ ಇಂಚ ಕ್ರಿಸ್ಮಸ್ ಪಂಡ ಇಡೀ ಕ್ರೈಸ್ತ ಬಾಂಧವರಿಗೆ ಮಲ್ಲ ಪರ್ಬ ಕ್ರಿಸ್ಮಸ್ ಪರ್ಬ ಎಂಗ್ಲು ಹೊಸ ಅಂಗಿ ಪಾಡುಂಡ ಹೊಸ ಚಡ್ಡಿ ಪಾಡುಂಡ ಹೊಸ ಪ್ಯಾಂಟ್ ಇತ್ತೆ
ದುಂಬುದ ಕಾಲ ಚಡ್ಡಿಲ್ಲ ಅಂಗಿಲ್ಲ ಇತ್ತೆ ಎನ್ನ ಸ್ವಂತ ಪನ್ಪುಂಡ ಎಂಕ್ಲು ಹೆಣ್ಮ ಜನ ಜೋಪುಡು ಮೂಜಿ ಅಣ್ಣೆ ಮೂಜಿ ಮೆಗ್ಗೆ ಒಂಜಿ ಅಕ್ಕ ನನ್ನ ಅಪ್ಪ ಮಾಸ್ಟ್ರು ಅವಳು ಪೋದು ಆಜಿ ಮೀಟರ್ ಕುಂಟು ಕಾಣಪಿನಿ ಬೊಕ್ಕ ಟೈಲರ್ ನಡೆ ಲೈನ್ ಇಲ್ಲ ತೋಪಿನ ಎಂಕಲ ಮಾತಾಡ ಒಂಜೇಲ ಡ್ರೆಸ್ ಎನ್ನೆಲ್ಲಡೆ ಮಾತಾ ಕಡಿಟ್ಲ ಕ್ರಿಸ್ಮಸ್ ತಪ್ಪಕ ಮಾತಾಡಲ ಹೊಸ ಡ್ರೆಸ್ ಇತ್ತೆ ನಮ್ಮ ವರ್ಷಿಡೀ ಡ್ರೆಸ್ ತಮ್ಮ ಅಪ್ಪಾಗ ಮತ ಕ್ರೈಸ್ತ ಬಾಂಧವ್ಯರು ಕ್ರಿಸ್ಮಸ್ ತಪ್ಪಗ ಮಾತ್ರ ಹೊಸ ಡ್ರೆಸ್ ಪೊಲ್ಪ ಒಂಜಿ ಕ್ರಮ ಇತ್ತೆ ಪ್ರತಿ ಪರ್ಬಗಳು ಆರ್ಥಿಕವಾದ ನಮ್ಮ ಬಾರಿ ಸುಧಾರಣೆ ಆತ ವ್ಯವಸ್ಥೆಲುಂಡು ಅನುಕೂಲಲುಂಡು ಎಡ್ವಡ್ರೆ ಬಾರಿ ನಮ್ಮದ ಕಾಲಡ್ ಕ್ರಿಸ್ಮಸ್ ಇತ್ತೆಲ್ಲ ಬಾರಿ ಸಡಗರ ಸಂಭ್ರಮ ಹೊಸ ಅಂಗಿ ಪಾಡೋಣ ಎಂಕ್ಲೆ ಪಂಡ ಅವೇ ಅಪ್ಪಗ ಎಂಕ್ಲಿಗೆ ಬಡಪತ್ತು ಜಾಸ್ತಿ ಅಪ್ಪಗ ಪುರ ಎಂಕ್ಲ ಒಂಜಿ ಮೂಲು ನಮ್ಮ ಕುಡ್ಲಾಡ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಡ್ಡೆ ಬಂಡ ಒಂಜಿ ಉದ್ಯಮ ಬಂಡ ಒಂಜಿ ಗೇರು ಬೀಜ ಇದ್ದಿನಾಂಡ ಕಾರ್ಖಾನೆ ಓಡ್ದ ಕಾರ್ಖಾನೆ ಬೊಕ್ಕ ಇತ್ತಿನ ಒಂಜಿ ಬೀಡಿ ಉದ್ಯಮ ಎಂಕ್ಲ ಎಲ್ಲಡೆ ಪಲ್ಲಿನಕ್ಲು ಪೂರ ಬೀಡಿ ಕಟ್ಟೊಂದಿತ್ತೇರಿ ಅಮ್ಮ ಕೊರಂಟದ ಕಾರ್ಖಾನೆ ಫ್ಯಾಕ್ಟ್ರಿ ಪೋಂತೇರಿ ಬೊಕ್ಕ ಎಂಕ್ಲು ಅಂತೆ ಅಪ್ಪಗ ಕಲ್ಪನಾ ಪ್ರಾಯത്തിൽ ಅಂಚೆ ಇಂಕ್ಲಿಗೆ ಬಡಪತ್ತು ಈ ಪರ್ಬೋಲ್ ಬಂದಾಗ ಇಂಕ್ಲು ಕಾತುಂದಿತ್ತೆ ಯಾಪ ಕ್ರಿಸ್ಮಸ್ ಬರ್ಪುಂಡು ಇಂಕ್ಲೆ ಹೊಸ ಅಂಗಿ ಬಾಟ್ರಿ ತಿಕ್ಕೊಂಡು ಬೊಕ್ಕ ಎಡ್ಡೆ ವನಸ್ಸು ತಿಕ್ಕೊಂಡು ಐದು ಇಜ್ಜಿನಾಂಡ ಇಂಕ್ಲಿಗೆ ತಿಳಿಯ ಗಂಜ ಹತ್ತಿನಾಂಡ ಬೇತೆ ಆತು ಗಮ್ಮತ್ತದ ವನಸ್ಸು ನೋಡಾಂಡ ಇಂಚಿನ ಪರ್ಬೋಲ್ ಇಂಕ್ಲಿಗೆ ತಿಕ್ಕೊಂಡು ಬೊಕ್ಕ ಇಂಕ್ಲಿಗೆ ಅಪ್ಪಗ ಈ ಹಿಂದೂ ಪರ್ಬ ಈಗಲ ಅಕ್ಲು ಮತ್ತೆ ಪರ್ಬ ಗೊತ್ತ ಲೆತ್ತೊಂತಾರೆ ಎಂಕ್ಲ ಪರ್ಬ ಅಕ್ಲು ಬರಂತೀರಿ ಚೌತಿದ ಎಂಕ್ಲ ದೇವಸ್ಥಾನ ಬದ್ದು ಕರ್ಮ ಬರ ಹೊತ್ತು ಬರಂತಿನ ಹೊತ್ತು ಬರಂತ ಇಂಕ್ಲಿಗೆ ಅಪ್ಪಗ ಒಂಜಿ ಬಾಂಧವ್ಯ ಇತ್ತು ಬಾರಿ ಪೂರ್ಣದ ಒಂಜಿ ಅಂಚ ಆ ಪೊರ್ತುಡು ಇಂಕ್ಲಿಗೆ ಒಂಜಿ ಕ್ರಿಸ್ಮಸ್ ಪಂಡ ಮಾತಾಡಕ್ಲು ಖುಷಿ ಎಂಕ್ಲ ಗೋದಲ್ಲಿ ಮಲ್ಪುಣಗಲ ಈ ಎಂಕ್ಲ ಮಾತ ನೆರೆ ಕರ್ತಕ್ಲು ಬತ್ತು ಸೇರ್ತ ಇನ್ ಗೋದಲ್ಲಿ ಮಲ್ಪುಣ ಒಟ್ಟಿಗೆ ಸೇರ್ದು ಮಲ್ತೊಂದು ತುಯರ್ ಇತ್ತಿನ ಅಕ್ಲು ಬತ್ತು ಸೇರು ತುಯರೆ ಅಂಚ ಒಕ್ಕ ಈ ಗೋದಳಿ ಮಲ್ಪಿನ ಶುರುವಾಯಿನಿ ನಮ್ಮ ಸಂತ ಸಾನ್ ಫ್ರಾನ್ಸಿಸ್ ಆಶೀಶ್ ಯಾರು ಶುರು ಮಾಡ್ತೀನಿ ಎಂಚ ನಮ್ಮ ಬಾಲಗಂಗಾಧರ ತಿಲಕ್ ನಮ್ಮ ಗಣೇಶೋತ್ಸವ ಸಾರ್ವಜನಿಕ ಗಣೇಶೋತ್ಸವ ಕಲ್ಪನೆ ಬತ್ತಿನ ಕಲ್ಪನೆ ಹಿನ್ನೆಲೆ ಅಂಚ ಅಂಚಿನ ಒಂಜಿ ಜನನದ ಕ್ರೈಸ್ತ ಜನನದ ಒಂಜಿ ಸಂಕೇತ ಯೇಸುಸ್ವಾಮಿ ಕಿದೆ ಬೊಕ್ಕ ಬೈಪನೆಡ್ ಅಲ್ಪ ಕುರಿ ಇಪ್ಪುಂಡು ಏಳು ಕಿಂಜಿ ಇಪ್ಪುಂಡು ಬೆತ್ತ ಉಪ್ಪುಂಡು ಬೊಕ್ಕ ಬೈಪೆನದ ಲಕ್ಕ ಒಂಜಿ ಅವು ಉಪ್ಪುಂಡು ಬೊಕ್ಕ ಕುರುಬೇರು ಪೇರು ಸುವಾರ್ಥ ಪೋಪಿನಿ ಯೇಸು ಪುಟ್ಟಿನ ಸುವಾರ್ಥ ಪೋಪಿನಿ ಕುರುಬೇರು ಎಪ್ಪಡ ದೇವರ ಪುಟ್ಟಿನ ಸುರು ವಾರ್ತೆ ತಿಕ್ಕುನು ಬಡವರಿಗೆ ಜನಸಾಮಾನ್ಯ ಬಡವರಿಗಾದ ದೇವರು ಬರ್ಪಿನ ಬರ್ಪಿನ ಮಲ್ತಿ ಧರ್ಮಡ್ಲು ಉಂಡವು ಸಾಮಾನ್ಯ ಜನಕ್ಕಳಿಗೆ ದೇವರು ಅರಮನೆಡು ಬೊಕ್ಕ ಅರಸು ಸ್ಥಾನದ ಪುಟ್ಟು ಜೇರು ಲೇಪಲ ಜನಸಾಮಾನ್ಯರನ್ನ ನಡುಟ್ಟು ಪುಟ್ಟಿಯರು ಕೃಷ್ಣನ ಜನನ ಜೈಲ್ ಕಿದೇಟ ಅವಲ ಬಾರಿ ಬಡಪತ್ತದ ಕಲ್ಲ ಕಿದೇಟ ಮರಿ ಒಂಜತ್ತು ಸೌಮ್ಯತೆ ಉಂಡೈ ಕೃಷ್ಣನ ಜನನ ನಮ್ಮ ಯೇಸು ಕ್ರಿಸ್ತನ ಜನ ಬಡಪತ್ತಡೆ ಯಾಕಡೆ ಒಂಜಿ ಲೋಕದರ ಗ್ಯಾಪ್ ಇವನ್ ಇತ್ತ ಒಂದು ಉಂಡತೆ ಕ್ರಿಸ್ಮಸ್ ಕುಸ್ವಾರ ಮಲ್ಪ ಅಷ್ಟಮಿದ ಪಾಕ ತಿಂಡಿ ಉಂಡೆ ಮಾತು ಮಾಡ್ಬಿಡ್ತಾರೆ ಅದಕ್ಕೆ ಕಾರಣ ಒಂಜಿ ಬಾಯ್ದರಿ ಕತೆ ಕಲ್ಲುಂಡು ಉದಾಹರಣೆಗಾದು ಅವಾಗ ಆ ಜೈಲ್ಡ್ ಪುಟ್ಟನ ಸ್ಥಿತಿಲ ఒక ಮೂಲು ಕಿದೆಟ್ ಪುಟ್ಟನ ಸ್ಥಿತಿಲ ಅಪ್ಪಗ ಸಹಾಯ ಮಲ್ಪಡ ದಾಲಜ್ಜಿ ಅಂಗಡಿಜ್ಜಿ ದಾಲಜ್ಜಿ ಮರ್ದಿಜ್ಜಿ ಮೆಡಿಕಲ್ ಇಜ್ಜಿ ದಾಲಜ್ಜಿ ಊರ್ದ ಪೊಂಜೋಲ್ ಬತ್ತು ಸಹಾಯ ಮಲ್ತಾರೆ ಅಪ್ಪೆಗೆ ಪಣಿಪಿನ ಬಾಯ್ದರಿ ಕತೆಗಳು ಊರ್ದಗಳು ಬತ್ತದು ಬೋಡು ತಿನ್ನ ರಿಚ್ ಫುಡ್ ಪಂಡ ಇಲ್ಲಡೆ ಮರ್ದಾವಡು ತಿಂಪಿನ ತೆನಸಲಾವಡು ಮಲ್ತು ಕೊರಿಯರ್ ಪಣಿಪಿನ ದೃಷ್ಟಿಡು ಆ ತಿಂಡಿನಿ ಇತರ ಇತ್ತೆಲ ಕಾಲೋಡ್ಲ పెద్దదాయి పక్క నమ్మ బాల్యత వరకు పోనాక ఇళ్ళ పోయి కూడా పెద్ద మెద్ది మారుతూ కొరిపారు భజన్ల మరదు కొరిపిన క్రమం ఉండు అవే క్రమ రెడ్డు ధర్మండతులే ఆ తిండి మలుపున ఆయన పట్టున్నామ ఇళ్ళకి మాత్రం తింపినట్టు నిరకరటకు ದೋಸ್ತಾಡ್ಲಿಕ್ಕೆ ಪಟ್ಟುನು ಆ ಪಟ್ಟುನ ಕ್ರಮ ಅವು ಕೊಡುಗೆ ದೇವರ ನಂಗೆ ತನ್ನ ಮಗನೇ ಕೊಡ್ತಾರೆ ಅಂಚ ನಮ್ಮಲ್ಲ ಕೊರುಡು ಒಂದು ನಮ್ಮ ಹುಡುಗೆ ಕೊರೊಂದು ಒಪ್ಪಡು ಹುಡುಗರೆ ಕೊರೊಂದು ಒಪ್ಪಡು ಪಂಪಿನ ಕ್ರಮ ಮುಡ್ಲ ಬೈದು ಸರಿ ಅಪ್ಪ ಗೋಧೋಳಿಡ್ ಇರ್ಪನ್ ಲೆಕ್ಕ ಇಟ್ಟು ಸಾಂಕೇತಿಕ ಅದು ಕುರುಬೇರ್ನ ಒಂಜಿ ಇಂದಲ ಅದೇ ಅಕ್ಲೆಗೆ ಸುರುಕು ಸಂದೇಶ ತಿಕ್ಕನಿಂದ ಎಡ್ವರ್ಡ್ರೆ ಹೆಂಚನೆ ಹೆಮ್ಮಣ್ಣರೆ ಈ ನಮ್ಮ ಕ್ರಿಸ್ಮಸ್ ದ ಪೊರ್ತುಡು ಸಾಂತಾ ಕ್ಲೋಸ್ ತಗೊಂಡಪ್ಪ ದಾಯ್ದ ಅಂದೇತ ಎನ್ನೆಲೆ ದಾದ ಚರಿತ್ರೆ
ಸಂತ ಕ್ಲೌಸ್ ಪಂಡ ಸಂತ ನಿಕೋಲಸ್ ಪನ್ಪಿನ ಒಂಜಿ ಬಿಷಪ್ ಪೇರು ಓಹೋ ಆರು ತಾತ ಪನ್ಪೇರು ಪಂಡ ಈ ಕ್ರಿಸ್ಮಸ್ ಪರ್ಬದ ಬತ್ತು ಕೆಲವು ಬಡ ಪತ್ತದ ಇತ್ತನಕ್ಲೆಗ್ ಈ ಪರ್ಬ ಆಚರಣೆ ಮಲ್ಪೇರೆ ಆಪುಜಿ ಕಾಸು ಇತ್ತನಕ್ಲೆಗ್ ಮಾತ್ರ ಪರ್ಬ ಇತ್ತನು ಅಂಚೆ ಬಿಷಪ್ ಪೇರು ದಾದ ಮುಕ್ಲೆಗ್ಲ ಮಾತೆರೆಗ್ಲ ಈ ಪರ್ಬ ಆಚರಣೆ ಆವಡು ಪಂದ್ ಈ ಕ್ರಿಸ್ಮಸ್ ಉಡುಗೊರೆನು ಈ ಗಿಫ್ಟ್ನು ಆಕ್ಲೆಗ್ ಮತ್ತು ಪಾಪದಕ್ಲೆಗ್ ಮತ್ತು ಪಟ್ಟೊಂದು ಬತ್ತಿರಾರು ಖಾಲಿ ಬತ್ತನ ಆಪುಜಿ ಪಂದು ಆರೊಂಜಿ ಐಕ್ ಒಂಜಿ ಬಕ್ಕ ಬಕ್ಕ ಸುರುಕಾರು ಬೊಲ್ದು ಡ್ರೆಸ್ ಪಾಡಂತೇರು ಬಕ್ಕ ಬಕ್ಕ ಅವು ಕೆಂಪು ಮಲ್ತೇರು ಒಂದು ಅಟ್ರಾಕ್ಷನ್ ಪಂಡ ಅವು ಇತ್ತೆ ಅವು ಒಂಜಾತ್ ಇತ್ತೆ ಅವು ಐಕ ಒಂಜಿ ಕಮರ್ಷಿಯಲ್ ಟಚ್ಲ ಉಂಡು ಪಂಡೋಲಿ ದಾಯ್ ಪಂಡ ಬೇತೆ ಬೇತೆ ತುಲೆ ಒಂಜೊಂಜಿ ಇತ್ತೆ ಅಜ್ಜರ್ನ ಅರ್ನ ವೇಷ ಅನುಕರಣೆ ಮಲ್ಪೆರೆ ಶುರು ಮಲ್ತಿಬೇಕ ಐಕ್ ಒಂಜಿ ಬೇತೆ ಬೇತೆ ರಂಗ್ ಕೆಂಪು ಅಂಚೆ ಮಾತ ಬತ್ತನು ಕೆಂಪು ಮಲ್ಪಿನ ಒಂಜಿ ಯೇಸು ಕ್ರಿಸ್ತರ್ನ ಒಂಜಿ ಕುರ್ಸುಡು ಒಂಜಿ ಬಲಿಯಾಯನ ಒಂಜಿ ನೆತ್ತೆರ್ನ ಬಲಿ ಕೊರ್ನ ಒಂಜಿ ಸಂಕೇತ ಎಲ್ಲ ಆದುಂಡು ಅಂಚ ಐನ್ ಮತ್ತೆ ಕೆಂಪು ಮಲ್ತಿರ್ಬೇಕ ಬೊಕ್ಕ ಇತ್ತೆ ದಾದ ಪಂಡ ಕ್ರಿಸ್ಮಸ್ ಅಜ್ಜೇರಿ ಅಪ್ಪಗ ಬತ್ತಿನ ಒಂಜಿ ಉದ್ದೇಶ ಎಡ್ಡೆ ಇತ್ತಂಡು ಇತ್ತೆ ದಾದಾತ್ ಪಂಡ ಒಂಜಿ ಕ್ರಿಸ್ಮಸ್ ಕಾಮಿಡಿ ಮಲ್ತೊಂದುಲ್ಲೇರು ನಿಜವಾದ ಕ್ರಿಸ್ಮಸ್ ತಾತನ ಕಾಮಿಡಿಯನ್ ಲೆಕ್ಕ ದೆಪಂಡ ನಮ್ಮದ ತಿರ್ತಿತ್ತನಗಳನ್ನ ಒಟ್ಟಿಗೂ ನಮ್ಮ ಎಕಡೆ ಪನ್ಲಕ್ಕನೆ ನಮ್ಮ ತಿನ್ನೊಂದು ಪರೊಂದು ನಲ್ತೊಂದಲ್ಲ ಬಡ ಕ್ರೈಸ್ತರು ಬುಳ್ತೊಂದಿಲ್ಲ ಓಂಡು ನಮ್ಮ ಕ್ರಿಸ್ಮಸ್ ನಮ್ಮ ಎಂಕಲ್ ಸುರುಟು ಪದ ಕ್ರಿಸ್ಮಸ್ ಪದ ನಮ್ಮ ಕ್ರಿಸ್ಮಸ್ ಆಚರಣೆ ಮಲ್ಪನಾಗ ನಮ್ಮದು ತಿರ್ತು ಏರಕ್ಕೆ ಕ್ರಿಸ್ಮಸ್ ಆಚರಣೆ ಮಲ್ಪರೆ ಸಾಧ್ಯಜ್ಜಿ ಉಡುಗೊರೆ ಕೊರಡು ಆ ಫಾದರ್ ಮಲ್ತಿನ ಅವೇನು ಈ ಚರ್ಚಿಲಡಿ ಇತ್ತೆಲ್ಲ ಕ್ರಿಸ್ಮಸ್ ಫಾದರ್ ಡ್ರೆಸ್ ಪಾಡ್ನ ಒಂಜಿ ವೇಷಧಾರಿ ಬಹುಮಾನ ಕೊರ್ಪಿನ ಮಾತ ಆರೆ ಆ ಸಿಸ್ಟಮ್ ಇತ್ತೆಲ್ಲ ಫಾಲೋ ಇತ್ತದಾನೆ ಪಂಡ ಸಾಂತ ಕ್ಲಾಸ್ ಪಂಡ ಒಂಜಿ ಕಾಮಿಡಿಯನ್ ಪಂಡ ಇದ್ರ ಕುಡ್ಲಾಡ್ತಿರೋದು ವಿಡಿಯೋ ಟೊಪ್ಪಿ ಮಾರ್ಬೇರು ಟೊಪ್ಪಿ ಬಾರ್ನ ಸಾಂತ ಕ್ಲಾಸ್ ಟೊಪ್ಪಿ ಎತ್ತಾವು ಚಳಿಕ್ ಬಾಡ್ನ ಒಲ್ತಿದ ಬೈದಿನ ಕಲ್ಚರ್ ಅವು ಇಡೀ ಕುಡ್ಲಾಡಿತ್ತೆ ಹೈಯೆಸ್ಟ್ ಮಾರಂದುಳ್ಳ ಆಳ ಐಕ್ಲ ನೆಕ್ಲ ಅವು ಇತ್ತೆ ದನ ಟ್ರೆಡಿಷನ್ ಪಾರಂಪರಿಕವಾದ ಸಂಬಂಧದ ಕ್ರಿಸ್ಮಸ್ ಫಾದರ್ಗುಂಡು ಫಾದರ್ ಇತ್ತೆ ದನ ಪಂಡ ಬಾರ್ದ ಇದ್ರು ಕ್ರಿಸ್ಮಸ್ ಫಾದರ್ನ ಡ್ರೆಸ್ ಪಾಡ್ದು ಒಂಜಿ ಪ್ರತಿಕೃತಿ ಉಂತಾವೆ ದೇವಣ್ಣ ಆರು ಬಿಷಪ್ ಕಾಮಿಡಿಯನ್ ಆತು ಅಂಚಿನ ಒಂಜಿ ದೆಬಣ ಇತ್ತದ ಪಂಡ ಆಯ್ತ ಹಿನ್ನೆಲೆ ಗೊತ್ತು ಯಾನ್ ಬಂದ್ಬಿಟ್ಟು ಪ್ರತಿ ಧರ್ಮದಾಗಲ್ಲ ಒಂಜಿ ಆಚರಣೆ ಮಲ್ಪನಾಗ ಆಯ್ತು ಹಿನ್ನೆಲೆ ತೆರೆಯೊಂಡ ವಾ ಸಮಸ್ಯೆ ಎಲ್ಲ ಬರ್ಬಿಟ್ಟು ಕ್ರಿಸ್ಮಸ್ ಟ್ರೀ ತೂಪ ನಮ್ಮ ದಾದವು ಕ್ರಿಸ್ಮಸ್ ಟ್ರೀ ಪಂಡದಲೆ ಈ ಅವು ಚಳಿಗಾಲಡು ಉಪ್ಪುನ ಮರಕುಲು ಪೂರ ಪಚ್ಚ ಪಚ್ಚ ಉಪ್ಪು ಅಂಚ ಚಳಿಗಾಡು ಅಂಚಿನ ಮರಕುಲು ಅಂಚಿನ ಈ ದುಂಬು ಮುಳು ಕ್ರಿಸ್ಮಸ್ ಟ್ರೀ ಮಲ್ಪನಾಗ ಪೂರ ಗಾಳಿ ಮರ ಮಲ್ತೊಂತೇವೆ ಚಬುಕದ ಮರ ಮಲ್ತೊಂತೇವೆ ಅವು ಅಲ್ಪ ಇಪ್ಪುನ ಮರಕುಲು ಪೂರ ಡ್ರೈ ಲ್ಯಾಂಡ್ ಪೂರ ಉಪ್ಪುನ ಮರಕುಲು ಅಂಚಿನ ಐತೆ ಮಿತ್ತಿ ಹಿಮ ಉಪ್ಪು ಪರ್ತಿ ಪಾಡ್ಬೇಕು ಅವು ಹಿಮ ಪರ್ತಿ ಪಾಡು ಐಕ ಅದು ಕ್ರಿಸ್ಮಸ್ ನೆನಪು ಮಲ್ಪರಾಗ ಅದು ಪಚ್ಚೆ ಪಚ್ಚೆ ಉಪ್ಪು ಪಚ್ಚೆ ಸೃಷ್ಟಿದ ಸಂಕೇತ ಅಂಚ ಈ ಪಚ್ಚೆ ಕೆಂಪು ಬೊಲ್ದು ಮತ್ತೆ ಆ ಕಲರ್ನ ಕ್ರಿಸ್ಮಸ್ ಸಮಯ ಬಳಕೆ ಮಾಡ್ತಾರೆ ಬಂದರೆ ಕ್ರಿಸ್ಮಸ್ದ ನೆಲೆಟ್ ಅವು ತುಳುನಾಡು ಇಂಚ ಬೊಕ್ಕ ತುಳುನಾಡು ಕ್ರಿಸ್ಮಸ್ದ ಪೊರ್ಲು ಎಂಚ ಈ ವಿಷಯನ ಮತ್ತ ಪಾತಿರಂದುಲ್ಲ ಇತ್ತ ಮಂಜಿ ಸಮಾಪನ ಮಲ್ಪನ ಪೊರ್ತುಗು ಮಂಜಿ ಪದ ಪಂಡದೆ ಎಂಚ ಅನುಕೂಲ ಪಂಡ ಅಂಚ ಒಂಜಿ ಮಂಜಿ ಪದ ಪಂಡ ಅಮ್ಮಣ್ಣೆರೆ ಬೊಕ್ಕ ಎಡ್ವರ್ಡ್ರೆ ಯಾವನಜಿ ಕೊಂಕಣಿ ಪದ ಪಲ್ಲೆ ಖಂಡಿತ ಕ್ರಿಸ್ಮಸ್ ಕ್ಯಾರಲ್ಸ್ ದಾದಂದು ಈ ಪದದ ವಿಶೇಷ ಒಂದು ಪಂಡ ವೆಸ್ಟರ್ನ್ ಟ್ಯೂನ್ ಕೊಂಕಣಿ ಟ್ಯೂನ್ ಅವೆಲ್ಲ ಕನ್ನಡ ಉಂಡು ಕನ್ನಡ ಕೊಂಕಣಿ ಮಿಕ್ಸ್ ಆಪುಂಡು ಅಂಚ ಪಂಡ ಮಾತೆರ್ಲ ಒಂಜಿ ಭಕ್ತಿಯರ ಮಾತೆರ್ಲ ಬಲ್ಲೆ ನಿಕ್ಲೆ ಯೇಸುದೇವರ ಭಕ್ತಿಯರ ಬರ್ರಿ ಮಾತೆರ್ಲ ಭಕ್ತಿಯರ ಬಲ್ಲೆ ಯೇಸುನ ಆರಾಧನೆ ಮಲ್ಪೆರೆ ಬಲ್ಲೆ ಪನ್ಪಿನ ಒಂಜಿ ತಪ್ಪಿನ बाबा त्यानो येया संतोष उल्लासान येया तुम्ही येया बेल्या शेरा पोळेया जल्मल्या बोडव्यांच्या राया येया नमस्कार करया येया नमस्कार करया येया नमस्कार करया तनिया
ನಮ್ಮ ರೀತಿ ಕನ್ನಡ ಬಾರಿ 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 ಪಡ್ಲಾಡ್ ಬಾರಿ ಪಡ್ಲಾಡ್ ಬಾರಿ ಬಾರಿ ಜಯ ಜಯವೆಂದು ಹೋಗೋಣ ಬೇತ್ಲೆ ಹೇಮಿಗೆ ರಕ್ಷಕನಾದ ಶಿಶುವನ್ನು ನೋಡಿ ಪ್ರಧಾನ ಕರ್ತನನ್ನು ಪ್ರಧಾನ ಕರ್ತನನ್ನು ಆರಾಧಿಸುವ. ಎಸ್ ಬಾರಿ ಪಡ್ಲಾಡ್ ಪದಕ್ಕೆ ಭಾಷೆನ ಮಾತಾ ಮೀರಿದ ಪುಂಡಿಗೆ ಸಂಗೀತ ಪನ್ಪುನ ಅತ್ತೆ ಬಂದಲೆ ಈ ದಿನ ಇಂಕಲೆ ಕ್ರಿಸ್ಮಸ್ದ ಈ ಒಂಜಿ ಸಂಭ್ರಮದ ಈ ಒಂಜಿ ಗೌಜಿದ ಪೊರ್ತುಡು ತುಳುನಾಡು ತುಳುವೇರ್ನ ಒಂಜಿ ನಡುಟ್ಟು ತುಳುವೆರಾದೇ ಪುನ ಕ್ರೈಸ್ತೇರು ಅಕಲೆಂಚ ಈ ಒಂಜಿ ಪರ್ಬನ್ ಕ್ರಿಸ್ಮಸ್ ಪರ್ಬನ್ ಬೊಕ ಪಂಡ ಮಲ್ಲ ಪರ್ಬ ಮತ್ತೆ ಮಲ್ಲ ಪರ್ಬನ್ ಐರೆಂಚ ಸ್ವಲ್ಪ ಆಚರಣೆ ಆಯ್ತಾ ಆರಾಧನೆ ಎಂಚ ಈ ಮಾತ ವಿಷಯದ ನಮ್ಮೊಟ್ಟಿಗೆ ಬೆನೆಟ್ ಅಮ್ಮಣ್ಣಿಯರ್ ಬೊಕ್ಕ ಎಡ್ವರ್ಡ್ ಲೋಬೋ ಇತ್ತದ ಬಾರಿ ಪೊರ್ಲುದ ಒಂಜಿ ಪಾತರೆ ಕತೆ ಅಂಚನೆ ಬಾರಿ ಪೊರ್ಲುಡೆಗ್ಲೆ ಒಂಜಿ ಪೊಲಬ ಕೊರಿಯರ್ ಅಂಚೆನದಾದರ ಯಾನು ಈ ಕ್ರಿಸ್ಮಸ್ದ ಈ ಗೌಜಿದ ಈ ಖುಷಿತ ಪೊರ್ತುಡು ನಮ್ಮೊಟ್ಟಿಗೆ ಬತ್ತದು ನಮ್ಮ ಸ್ಟುಡಿಯೋಡು ನಿಖಿಲೆಗಾದ್ ಈತ ಪೊರ್ತು ಎಂಗ್ಲೊಟ್ಟಿಗೆ ಪಾತೆರ್ನ ಎಡ್ವರ್ಡ್ ಲೋಬೋ ತೊಕ್ಕೊಟ್ಟು ಮೇರೆಗೆ ಬಾರಿ ಪ್ರೀತಿದ ಸೊಲ್ಮೇಲು ಅಂಚನೆ ಬೆನೆಟ್ ಅಮ್ಮಣ್ಣೆ ಇರೆಗ್ಲ ಪ್ರೀತಿದ ಸೊಲ್ಮೇಲು ಬಂದೊಲೆ ಕ್ರಿಸ್ಮಸ್ದ ಈ ಒಂಜಿ ಪಾತೆರೆ ಕಥೆಯನ್ನು ಎಡೆಗೆ ನಾನು ಮುಗಿತಂದೊಲ್ಲೆ ತುಳು ತುಡಾರು ತುಳುಟು ಪಾತೆರ್ಗ ಈ ಒಂಜಿ ಪಾತೆರೆ ಕಥೆಗೆ ತುಯಿನ ನಿಖಿಲೆ ಮಾತನೆಗಲ ಸೊಲ್ಮೇಲು.